ವಿಶೇಷ ಕಾರ್ಯಕ್ರಮಗ ಸೊಲ್ಮೆಲ್ ಯಾನು ವರ್ಷ ಭೂಮಿ ಅಪ್ಪನ ಮಟ್ಟಿಲ್ಗ ಪನಿ ಪನಿ ಬರ್ಸ ಸೇರ್ದಾನಗ ಪಚ್ಚೆ ಪಜರಿಗೂ ಒಂಜಾತ ಉಲ್ಲಾಸ ತಿಕ್ಕಂಡು ಅವಿಟ್ಲ ಆಟಿ ತಿಂಗಳು ಬನ್ನಗ ಕೃಷಿಟೆ ಇಪ್ಪುನ ಜನಮಾನಿ ಒಂತೆ ಫ್ರೀ ಆಪೆರ್ ಬೆನ್ನಿ ಬೇಸಾಯ ಇಜ್ಜಂದೆ ಕಂಡುಲುಲ ಕಾಲಿ ಇಪ್ಪುಂಡು ಅಂಚನೆ ಕಾಲಿ ಆದಿಪ್ಪುನ ಕೆಸರು ಕಂಡಡು ತುಳು ಅಪ್ಪಿನ ಜೋಕುಲು ಉಲ್ಲಾಸಡು ಗೊಬ್ಬರ ತಯಾರಾತೆರ್ ಅಂದ್ ಬಿಳಿಯೂರ್ದ ಸಾಮ್ರಾಟ್ ಯುವಕ ಮಂಡಳಿ ರಿಜಿಸ್ಟರ್ಡ್ ವಾತಿಡ್ದು ಶ್ರೀ ಕೋಡಿಮಣಿ ತಾಯ ದೈವಸ್ಥಾನದ ಎದುರು ಕಂಡಡು ಬಲೆಗೊಬ್ಬುಗ ಬುಲೆ ಬೊಲೆಪಾಗ ಕೆಸರಡೊಂಜು ದಿನ ಕಾರ್ಯಕ್ರಮ ಬಾರಿ ಗೌಜುಡು ನಡೆತಂಡು ಓಟ ಗೂಟ ಓಟ ಹಗ್ಗ ಜಗ್ಗಾಟ ಕಂಬಳ ಥ್ರೋಬಾಲ್ ಸಂಗೀತ ಕುರ್ಚಿ ನಿಧಿಶೋಧ ಇಂಥ ಗೊಬ್ಬುಲು ಇತ್ತಂಡು ನೆತ್ತ ಒಟ್ಟುಗೂ ತುಳುನಾಡ್ದ ಬಂಜಾರ ಒಣಸು ತಿನಿಸಲು ವಿಶೇಷವಾದಿತ್ತಂಡು ಬಲೆ ಗೊಬ್ಬುಗ ಬುಲೆ ಬೊಲೆಪಾಗ ಕೆಸರಡೊಂಜು ದಿನ ಕಾರ್ಯಕ್ರಮದ ಪೊರ್ಲುನು ತೂವೊಂದು ಬರ್ಕ ಬಲೆ ಬಹುಶಃ ಬಿಲಿಯೂರದ ಪುದರ್ಗ ಹನುಮಂತ ನಾಮ ಅವು ನಮ್ಮ ಶ್ರೀ ಧನ್ಯಕುಮಾರ ಈ ಬಿಲಿಯೂರು ಗೊತ್ತು ಸಾಮ್ರಾಟ್ ಯುವಕ ಮಂಡಲದ ಗೌರವ ಅಧ್ಯಕ್ಷರ ಆ ಒಂದು ಇತ್ತೊಂದು ವಾಸಂ ಸ್ಮರೇ ನಿತ್ಯಂ ಆಯುಷ್ಕಮಾರ್ಚಿತೆ ಸಾಮ್ರಾಟ್ ಯುವಕ ಮಂಡಳದ ಬಿಳಿಯೂರು ಕೆಸರಡೊಂಜಿ ದಿನ ಬಂದ್ಪುಣಂಚಿತ್ತನ ಭಾರತದ ಸಂಸ್ಕೃತಿದ ಪರಂಪರೆಗೆ ದ್ಯೋತಕವಾದಿಪ್ಪನಂಚಿತ್ತನ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ದಾರೆ ಎನ್ನ ಆತ್ಮೀಯ ಮಿತ್ರೆ ಕರಿಣ 35 ವರ್ಷದಿಂದ ಎಂಕಲು ಸಂಪರ್ಕಡಿಪ್ಪುನಂಚಿತ್ತನ ಏನೊಂದು ಆತ್ಮೀಯ ಧನ್ಯಕುಮಾರ್ ರೈಕಲೆ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪರ ಬತ್ತನಂಚಿತ್ತನ ಎನ್ನ ಆತ್ಮೀಯ ಮಿತ್ರರು ಸುಮಾರು 10-40 ವರ್ಷದಿಂದ ಎಂಕಲ್ನ ಒಂಜಿ ನೆಟ್ಟಿಪ್ಪನಗ ಎನ್ನ
ಪರಿಚಯನಾರು ಡಾಕ್ಟರ್ ರಘು ಬೊಕ್ಕ ಎನ್ನ ಮಿತ್ರರು RTOದ ಅಧಿಕಾರಿ ಪಡುಮಲೆ ಕೋಟಿ ಚೆನ್ನಯ್ಯ ಜನ್ಮಸ್ಥಾನದ ಒಂಜಿ ಅದ್ಭುತ ಒಂಜಿ ಕಟ್ಟು ನಂಚಿತರ ಕೆಲಸಕ್ಕೆ ಪ್ರೇರಣೆ ಕೊಟ್ಟು ನಂಚಿನ ಎನ್ನ ಚರಣ್ರೆ ಮಾಧ್ಯಮದ ಮಿತ್ರರು ಕಹಳೆ ನ್ಯೂಸ್ದ ಸಂಪಾದಕರಾಯಿನ ಚಿತ್ರ ಶ್ಯಾಮ್ ಸುದರ್ಶನ್ರೆ ಈ ಸಾಮ್ರಾಟ್ ಯುವಕ ಮಂಡಳದ ಅಧ್ಯಕ್ಷರಾಯಿನ ಚಿತ್ರ ಕಿರಣ್ ಕುಮಾರ್ ಬೆದ್ರರೆ ಅಥವಾ ಪ್ರವೀಣ್ರೆ ಮತ್ತು ಹಿಂಗೆಲ್ಲ ವಿಷ್ಣುಮೂರ್ತಿ ದೇವಸ್ಥಾನದ ರೋಹಿತಾಕ್ಷ ಬಾಣಬಿಟ್ರೆ ಮೂಲು ಸೇರ್ನೆಯನ್ನ ಮೆಗ್ಗಿನ ಕಲೆ ತಲೆಯನ ಕಲೆ ಬಂದುಲೆ ಭಾಳಷ್ಟು ಕೋಟಿ ಕೆಸರದ ದಿನ ಬಂದ್ಬಿಟ್ಟು ಕಾರ್ಯಕ್ರಮ ನಡೆದು ಉಂಟು ಅಲ್ಪ ಅಲ್ಪ ಮೂಲ ಸೇರಿನ ಜವಣಿಯರ್ ನಕಲ ಹಿರಿಯರ್ ನಕಲು ಈ ಕಂಬಳ ಕಂಡಡ್ದು ಪುರ್ಜೋದಿತ್ತೇರು ಮಣ್ಣು ಪುರ್ಜೋದಿತ್ತೇರು ಇನ್ನಿತ ಜೋಕ್ಲೆಗೆ ಮಣ್ಣದ ಪರಿಚಯ ಕಡಿಮೆ ಒಂದೊಂದು ಹಳ್ಳಿ ಪಿಳಿಯೂರು ಬಂದ್ಬಿಟ್ಟು ಒಂದು ಹಳ್ಳಿ ಗ್ರಾಮ ಮುಂತ ಜವಣಿಯರಿಗೆ ಸುರುಕು ಒತ್ತು ಬೋಡು ಮಣ್ಣುಗಳ ಎಂಕಲ ದಾದ ಸಂಬಂಧ ಉಂಡು ಒಂದು ಮಣ್ಣುಗಳ ಎಂಕದಲ್ಲ ದಾದ ಸಂಬಂಧ ಉಂಡು ಒಂದು ನಮ್ಮ ಹಿರಿಯಕ್ಕರು ಜಾಗ ಮಲ್ದಿತ್ತಂಡ ನೆಟ್ಟು ಎಂಕಿ ಎತ್ತು ಪಾಲು ನಮ್ಮ ಆಲೋಚನೆ ಮಲ್ಪ ಮಲ್ಲ ಪಲಯಾಗ ಎಚ್ಚೆ ಕೊರ್ಪೇರ ಮೆಗ್ಗೆಗೆ ಎಚ್ಚೆ ಕೊರ್ಪೇರ ಪಲ್ಲಿಗೆ ಎಚ್ಚೆ ಕೊರ್ಪೇರ ಬಣ್ಣ ಭಾವನೆ ಬರೋ ಒಂದು ಇಪ್ಪು ನಂಗೆ ಮಣ್ಣು ಅಣ್ಣ ಈ ಮಣ್ಣುಗಳೇ ನಂಕಲ ದಾದ ಸಂಬಂಧ ನಮ್ಮ ಆಧ್ಯಾತ್ಮಿಕ ಪರಂಪರೆ ಇಪ್ಪನಂಚಿತ್ತನ ಭಾರತ ನಮ್ಮ ಕಾಡ ಲಕ್ಕಿ ಲೆಕ್ಕನೆ ಈ ಮಣ್ಣಿಗೆ ಮುಟ್ಟೋಡಿಗೆ ನಮ್ಮ ಏತಿ ಜನ ಮುಟ್ಟೋರು ಹೆಂಗೆ ಗೊತ್ತಿಜ್ಜಿ ಮನುಷ್ಯ ಆಸ್ತಿಗೆ ಹಿಡ್ದು ಅದನ್ನ ಪಜೆ ಹಿಡ್ದು ಲಕ್ಕಿ ಕೂಡ್ಲಿ ಸಮುದ್ರ ವಸನೇ ದೇವಿ ಪರ್ವತಸ್ಥನ ಮಂಡಳೆ ವಿಷ್ಣುಪುತ್ತಿ ನಮಸ್ತುಭ್ಯಂ ಪಾದ ಸ್ಪರ್ಶಂ ಕ್ಷಮಸ್ವಮೇ ಎಂದು ಬಂದದ್ದು ಕೈ ಮುಗ್ಗಿ ಬಂದ್ಬಿಡು ನಮ್ಮ ಮುಗ್ಗನಗೆ ಇಜ್ಜಿ ನಂಗೆ ಆಯ್ತಾ ಸಂಬಂಧ ಇದ್ದಿ ತುಲೆ ಇನಿ ಮರಿಯಲ್ಲ ಕರೀರ್ಸ ವರ್ಷ ಎಲ್ಲ ಮರಿಯಲ್ಲ ಇತ್ತುಂಡು ತುಮ್ಮಲ ಬರೋದು ಇತ್ತುಂಡು ಆಂಡ ಇತ್ತೆ ವರ್ಷದ ಸಂಖ್ಯೆ ಕಡಿಮೆ ಅವನುಂಡು ಇನಿ ಜೋರು ವರ್ಷ ಬರಡಿತ್ತುಂಡು ನಂಗೆ ವರ್ಷ ಬತ್ತೀನಿ 25% ಮಾತ್ರ ಕರಾವಳಿಗೆ ನೆನಪದಿಲ್ಲ ಇಂಚೆನೆ ಇತ್ತುಂಡ ಎಲ್ಲಂಜಿ ಮಾರ್ಚ್ ಏಪ್ರಿಲ್ ನಂಗೆ ಪರಿಹಾರ ನೀರು ತಿಕ್ಕೋನ ಕಷ್ಟ ಬಟ್ ನಂಗೆ ಗೊತ್ತಿದ್ದಿತ್ತೆ ಇತ್ತೆ ವರ್ಷ ನೀರುಂಡು ಆಂಡ ಎಲ್ಲಂಜಿ ಹೊಸರ ಇದ್ದಿಂದಂಡ ಪರಿಹಾರ ಹೊಡೆ ಒಪ್ಪನು ಅಪ್ಪಣ ಈ ಮಣ್ಣು ಮಿತ್ತು ಪಡ ನಮ್ಮ ಪರಿಸರದ ಬಂತು ನಿಸರ್ಗದ ಮಿತ್ತು ನಂಗೆ ಪ್ರೀತಿ ಕಡಿಮೆ ಆದ ಮಣ್ಣದ ಮಿತ್ತು ನರಮನೆಗೆ ಭಾರಿ ಆಸೆಗೆ ಮಣ್ಣಿಗೆ ನರಮಾನಿದ ಮಿತ್ತು ಭಾರಿ ಆಸೆ ಅಂಚೆ ನರಮಾಣಿಗೆ ಮಣ್ಣದ ಮಿತ್ತು ಆಸೆ ಈ ಸಂಘರ್ಷಡು ಗೆಂದು ನೀ ಮಣ್ಣೇ ಹೊರತು ಮನುಷ್ಯ ಗೆಂದರೆ ಆಪನೆ ಹೆಚ್ಚು ಬಂದ್ಬಿಡೋ ವಾಸ್ತವಿಕ ಸತ್ಯ ಇದು ಮೂಲ ಕರಿನ 2-3 ವರ್ಷದ ಕೊರೋನಾ ಬತ್ತಿತ್ತು ಪೇಂಟ್ ತಕ್ಕಲು ಪೂರ ಅಂಗಡಿ ಬಾರ್ದು ದೇವಸ್ಥಾನ ಮಸೀದಿ ಚರ್ಚ್ ಗುರುದ್ವಾರ ವಸತಿ ಓಲ ಒಬ್ಬರಾದಿದ್ದಾಂಡು ಬಹುಶಃ ಇಡಿ ಮುಟ್ಟ ಏರೆಲ್ಲ ಗೊತ್ತಿಪ್ಪಂದು ದಾಲ ಸುತ್ತಿಂಚಂದ ಬಂದ ಏನೋ ಪ್ರಪಂಚಡೆ ಇಜ್ಜಿ ಆಂಡ ಈ ಒಂದು ಕೊರೋನಾ ಬಂದ್ಬಿಡ ಚಿತ್ರ ಸೀಕ್ ಗೊತ್ತಿನ ಹಿಡ್ದಾದ್ರ ಮಾತ ಬಂದಾಂಡ ಅಂಗಡಿ ಬಂದು ಓಲ ಇಜ್ಜಿ ஒரு ತೆಮ್ಮಲತ್ತಡ ಫಾರೊಂದಿತ್ತೆ ನಿಕಡೆ ಒಂಜಿ ಈ ಮಣ್ಣದ ರಹಸ್ಯ ನಾನು ಪರೋಡಾಪಡು ಧನ್ಯರಾಯ ಏರು ಮಣ್ಣು ಪುರ್ಚಿದೆ ತುಲೆ ಆಗ ಕೊರೋನನೇ ಮುಡಿದಿಪ್ಪ ಈ ಮಣ್ಣನ್ನು ಪುರ್ಚಿಲ ನಿಕ್ಕಲು ಮಣ್ಣಡಿಯರು ಗೊಬ್ಬದೆ ಮಣ್ಣಡಿಯರು ಬೆಂತೆ ಕೈ ಕೆಸರಾದರೆ ಬಾಯಿ ಮೊಸರು ಹಿರಿಯಕ್ಕಳು ಬಂತಾರ ಏರು ಮಣ್ಣು ಪುರ್ಚಿದೆ ಮಣ್ಣು ಪೊರೆಯಲ್ದೆ ಆಗ ಕೊರೋನಾ ಬೈದೇ ಇಜ್ಜಿ ಧನ್ಯರೇ ಯಾನ್ ಮಾಸ್ಕೇ ಮಾಡ್ತಿದ್ದಿ ಯಾನ್ ಡೈಲಿ ಬಂದಿತ್ತು ಬೆಂಗಳೂರು 2 ದಿನ ಬೆಂಗಳೂರು ಬಂದು ಆಫೀಸ್ ಕೂಡ ಬಂದಿತ್ತು ಅವಾಗ ಮಾಸ್ಕ್ ಮಾಡಂದೆ ಯಾನ್ ಕೊರೋನಾ ಹೆಂಗೆ ಆಳ ನೋಡಿ ಇಲ್ಲ ಇನ್ನಿಲ್ಲ ಕಾಣ್ಲಕ್ಕದ ತೋಟಕ್ಕೆ ಹೋಗ್ಬೇಕು ಕೆಲಸ ಮಾಡ್ಬೇಕು ಮಣ್ಣು ಮುಟ್ಟಿನ ಆಗಿ ಸೀಕೆ ಬರ್ಬೇಕು ಇಂದು ಬರೆದು ಹೋಗ್ಬೇಕು ನಿಕ್ಲಿಗೆ ఒక గంగసర జింజ పడుతు పెడితే అయిపోయి ಶಿಸ್ತುಡು ಕೊಂಚ ಬದುಕು ಕೊಂಚ ರೀತಿ ಕೊರಡು ನೀತಿ ಕೊರಡು ನಿತ್ತು ಎರಡು ಉಂಡು ಆಯ್ ಖಂಡಿತ ಯಶಸ್ವಿ ಯಾನ್ ನೇನು ದಯ ಪಂಡ ಮಣ್ಣು ದಾತ ಮಲ್ಲ ಶಕ್ತಿ ಓಲೈಚಿ
ಮಣ್ಣಿಗಿತ್ತನಾತ ಒಂಜಿ ಪವರ್ ವಾ ಜಗತ್ತದ ವಾ ನೆಕ್ ನಿಸರ್ಗ ಐಕ್ಯ ಬನ್ನಿ ಪರಿಸರ ನಮ್ಮ ಇಡೀ ಪರಿಸರ ಮಲ್ತೊಂದುಲ್ಲ ಐಕೋಸ್ಕರನೇ ವರ್ಷ ಕಡಿಮೆ ಅದೊಂದು ಗೊತ್ತಿಪ್ಪುಂಟು ನಂಗೆ ನಮ್ಮ ಈ ಪರಿಸರನ ಎಂತ ಪ್ರೀತಿ ಮಾಲ್ತ ಆತ ನಮ್ಮ ಭವಿಷ್ಯದ ನಂಗೆ ಉತ್ಕಲವಾಯಿನಂಚಿನ ಉಚ್ಚವಾಯಿನಂಚಿತ್ರ ಬದುಕದ ಬೊಲ್ಪು ನಂಗೆ ತೋಜುಂಡು ಐಕ್ಯನ್ನ ಬಂದುಲಡೆ ಅನ್ನು ಕೇಳು ಇದು ಮೂಲ ಪಚ್ಚೆ ತೋಜುಂಡು ಮುಲ್ಪ ಅಲ್ಲಿ ಅಲ್ಪ ಪಡೀಲುಂಡು ಕಂಡಲ್ಲಿ ಪೂರ ಪಡೀಲು ಇಲ್ಲ ದಯಕ್ಕೆ ಬರಲಿ ನಂಗೆ ಪ್ರೀತಿ ಇಜ್ಜಿ ಮಣ್ಣದ ಮಿತ್ತು ಯಾನು ಶಾಲೆ ಪಡೆಂಗೆ 72 ವರ್ಷ ಆಡು ದಂಡರೆ ಇರಗ್ಲಕ್ಕೆ ಸ್ಥಾನ ಒಂಚೆ ಪ್ರಾಯ ತೋಜು 72 ವರ್ಷ ನಿಂಗೆ ಲಂಬೋರ 72 ವರ್ಷ ನನಗೆ ನಿಖಿಲೊಟ್ಟಿಗೆ ಬಲಿಪರ್ ರೆಡಿ ಇಲ್ಲ ಬೊಡ್ಡ ನೆಟ್ಲ ಬಲಿಪರ್ ರೆಡಿ ಇಲ್ಲ ದಯ ಬರಲಿ ಮಣ್ಣದ ಮಿತ್ತು ಪ್ರೀತಿಗಳೇ ಜಾಸ್ತಿ ಶಾಲೆ ಪೋನಾಗ 10th ಮುಟ್ಟಲ್ಲ ಹೈಸ್ಕೂಲ್ ಮುಟ್ಟ ಪೋನಾಗಲ್ಲ ಕಾಂಡೆ ಹೆಣ್ಮ ಗಂಟೆ ದತ್ತದೇ ಪೋಂದಿವಿ ಶಾಲೆ ಇನ್ನು ಏರ್ ದಪ್ಪಿ ಏರ್ ಬೆನ್ಪಿ ನಮ್ಮ ಹಣೆ ಬರಹ ಏರ ಗೈಟುಂಟು ದೇವರ ಗೈಟಿಜ್ಜಿ ನಮ್ಮ ಹಣೆ ಬರಹ ನಮ್ಮ ಹಣೆಟ್ಟ ಬೆಗರುಂಡತ್ತೆ ಐಟ್ ಮಾತ್ರ ಬದುಕಿನ ಪರಿವರ್ತನೆ ಮಾಲ್ಪಣೆ ಹಣೆಯಲ್ಲಿ ಹರಿದ ಬೆವರಿನಿಂದ ಮಾತ್ರ ಮನುಷ್ಯ ದುಡಿಯುವ ಸಂಸ್ಕೃತಿ ಹತ್ರ ಹೋದಾಗ ಮನುಷ್ಯ ಬೆಳೀತಾನೆ ಮನುಷ್ಯ ಗಟ್ಟಿಯಾಗುತ್ತಾನೆ ಮನುಷ್ಯ ಸಾಮರ್ಥ್ಯವನ್ನು ಹೊಂದುತ್ತಾನೆ ಬುಲೆ ಬಳೆಪಾಗ ಕೇಸರಡು ಒಂಜಿ ದಿನ ಈ ಒಂಜಿ ಭಾರಿ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ಸಾಮ್ರಾಟ್ ಯುವಕ ಮಂಡಲ ಗೌರವಾಧ್ಯಕ್ಷರು ಧನಿಕುಲು ಶ್ರೀ ಧನ್ಯಕುಮಾರ್ ರೈಕುಳೆ ಅವೇ ರೀತಿ ಇತ್ತೆ ನಮಗೂ ಮಣ್ಣದ ಬಗ್ಗೆ ಭಾರಿ ಒಂಜಿ ಯುವಕರಿಗೆ ನಾಟು ಲೆಕ್ಕ ಪಾತ್ರನ ಆತ್ಮೀಯರಾಯನ ಹರಿಕೃಷ್ಣ ಬಂಟ್ವಾಲ್ರೆ RTO ಅಧಿಕಾರಿಗಳಾಯನ ಚರಣ್ರೆ ಅವೇ ರೀತಿ ಸಾಮ ಸುದರ್ಶನ ವೇದಿಕೆ ಪೂರ ಗಣ್ಯರೇ ಯುವಕ ಮಂಡಲದ ಅಧ್ಯಕ್ಷರೇ ಪದಾಧಿಕಾರಿಗಳೇ ಎರಡನೇ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಉದ್ಘಾಟನೆ ಮಲ್ಕರ ಲೆತ್ತನೆಗೆ ಮಾಡೋದು ನಿಕ್ಲಿಕ್ಕೆ ಪೂರ ಧನ್ಯವಾದ ಪಂಡದು ಏನು ರೆಡ್ಡ ಪಾತ್ರ ಪಡೆಯಲು ಇಚ್ಛೆ ಮಾಡ್ತಾರೆ ನಮ್ಮ ದೇಶ ಕೃಷಿ ಪ್ರಧಾನವಾದ ದೇಶ ಅಂಚಾದ ಈ ಒಂದು ಕಾರ್ಯಕ್ರಮಗಳ ಭಾರಿ ಅರ್ಥ ಆಗುತ್ತೆ ಧನ್ಯರು ಆರು ಕೇವಲ ನಿಕ್ಲೆ ಮಾರ್ಗದರ್ಶಕ ಮಾತ್ರ ಆಗ್ತದೆ ಎಂಕ್ಲಿನ ಶಾಂತಿನಗರ ದೇವಸ್ಥಾನ ಮಹಾವಿಷ್ಣು ದೇವಸ್ಥಾನ ಆವಡಾಡ ಆರ್ಲ ಇತ್ತದ ನಮ್ಮ ಶಾಸಕರಾಯನ ಅಶೋಕ್ ಕುಮಾರ್ ರೈಕುಲ ಮೂರ ಕಾರಣ ಅಂಚದ ಈ ಒಂದು ಕಾರ್ಯಕ್ರಮಕ್ಕೂ ಸಕ್ಸಸ್ ಆರ ಧನ್ಯರೆಡು ಎರಡು ಪಾತ್ರ ಪರೋಡ ಆಪು ಇದು ಯಾನೆಲ್ಲ ಒಂಜಿ ಎಲ್ಲಿ ಮಟ್ಟದ ಕೃಷಿದ ಬಗ್ಗೆ ಆಸಕ್ತಿ ಅಭಿರುಚಿ ಅವತ್ತದೆ ಎಲ್ಲ ಮಟ್ಟದ ಜ್ಞಾನ ಇತರ ಜನ ವ್ಯಕ್ತಿ ಅಂಚಾದ ಇಂಜಿನಿಯರ್ಗಳ ಒಂಜಿ ಕಾರ್ಯಕ್ರಮಕ್ಕೂ ಎಂಟು ಬರೆಯರ ಬಹಳ ಸಂತೋಷವಾಗ್ತದೆ ಭತ್ತ ಕೂಡಲೇ ಒಂದೊಂದು ಪರಿಸರ ತೊಡಗ ಅಯ್ಯಡ್ಲ ಮಲ್ಲ ಒಂಜಿ ನಮಗೊಂಜಿ ಒಂಜಿ ಮಲ್ಲ ಉತ್ಸವ ಬರ್ಬೋದು ದಾಯ ಬಂಡ ಸರ್ ಹರಿಕೃಷ್ಣರ ಬಣ್ಣ ಈ ಒಂಜಿ ನೀರು ಮಣ್ಣು ತೊಡಕ ನಮ್ಗೆ ಪೂರ ಒಂಜಿ ರೀತಿಯ ಸ್ಫೂರ್ತಿ ಬರ್ಬೋದು ಇನ್ನು ನಮ್ಮ ದೇಶಡು ಕೃಷಿ ಕಮ್ಮಿ ಆದಿಪ್ಪು ಮೂಲೆ ಕಮ್ಮಿ ಆದಿಪ್ಪು ಕಾಲಕ್ಕೆ ಸರಿಯಾದ ಟೆಕ್ನಾಲಜಿ ಇಂಪ್ರೂವ್ ಆಗ ಈ ನಮ್ಮ ಚಂದ್ರಯಾನ ಪ್ರಯತ್ನ ಬರ್ತದೆ ಈ ಸರ್ತಿದ ನಮ್ಮ ಫೈಲ್ ಆದಿತ್ತಲ್ಲ ಉಲ್ಲ ಆಡಲ್ಲ ನಮ್ಮ ಒಳ್ಳೆ ರೀತಿಯ ಜಗತ್ತಡು ಈ ಒಂದು ಟೆಕ್ನಾಲಜಿ ನಮ್ಮ ಭಾರತಡು ಕಮ್ಮಿ ಆದಿಲ್ಲ ಐಕೆ ಬಡದು ಕೃಷಿಲ ಟೆಕ್ನಾಲಜಿಲ రెండుల ಒಟ್ಟಿಗೆ ಹೋದ ಮಾತ್ರ ನಮ್ಮ ದೇಶ ದುಂಬುಗೂ ಭಾರಿ ಇಂಪ್ರೂವ್ ಆಗ ಸಾಧ್ಯತೆ ಉಂಟು ಇದು ನಮ್ಮ ಈ ಒಂದು ಬಿಳಿಯೂರು ಪ್ರದೇಶ ಬಿಳಿಯೂರಿನಕ್ಕೆ ಭಾರಿ ಪರಿಚಿತ ಪ್ರದೇಶ ಏನು ಇಲ್ಲಿ ಮುಟ್ಟಾಡ ಐದಾರ ಈ ಊರಿಗೂ ಏನು ರಾತ್ರಿ ಪಗೆಗಳ ವೈದ್ಯಕೀಯ ಸೇವೆ ಕೊಡ್ತಾರೆ ಇಂಥ ಕಮ್ಮಿ ಆಡಳಿತದ ಒಬ್ಬ ಸುಮಾರು ಡಾಕ್ಟರ್ಗಳೇ ಸುಮಾರು ಒಂದು 10-20 ವರ್ಷ ದುಂಬು ಈ ಊರುಡು ಏರ್ಲ ಡಾಕ್ಟರ್ಗಳಿದ್ದಾರೆ ರಾತ್ರಿ ಹುಷಾರಿದ್ದಾಡಲ
ಎಂಕ್ಲ ಶಾಂತಿನಗರ ಬರ್ತದೆ ಎನ್ನೆಲೆ ತೋವರ್ಪೇಟೆ ಅಂಚೆ ಅದು ಈ ಊರು ಅಪಗ ರೋಡ್ ಸಮಸ್ಯೆ ಇದ್ದಾడు ಏತಾ ದೂರಡು ನಡತದ ಬರ್ಪಂಚಿನ ಪ್ರಮೇಯ ಇರ್ತದೆ ಅಂಚೆ ಅದು ಈಗ ಒಂದು ಊರಿಗೂ ಇನ್ನು ವೈದ್ಯಕೀಯ ಸೇವೆಗಳು ಯಾಣಿತ ಪಂಡ್ಲಕ ಡಾಕ್ಟರ್ ಆದಿಪ್ಪು ಡಬಲ್ ಡಿಗ್ರಿ ಪು ಆಂಡಲ ಯಾನಗಿರಿ ಒಂದು ಕೃಷಿ ಕಾರ್ಮಿಕರ ಬಗ್ಗೆ ಅಂಚದೆಂಕು ಈ ಒಂದು ಕೃಷಿ ಬಗ್ಗೆ ಬಹಳ ಒಲವು ಇತ್ತೀಚಿನ ಮತ್ತಿನ ಕಾರ್ಯಕ್ರಮ ಬಹಳ ಸಂತೋಷ ನಿಕ್ಲಿಗೆ ಒಂದು ಗೌರವ ಕೊಡ್ತಾರೆ ಅಂಚಾದ ನಿಕ್ಲಿನ ಕಾರ್ಯಕ್ರಮ ಯಶಸ್ವಿ ಆವಡ ಇನ್ನು ಹರಿಗೆಷ್ಟೇ ಬಂದಿದೆ ಮಣ್ಣುಗಳ ನಂಗೆ ಸಂಬಂಧ ಬಹುಶಃ ಮಣ್ಣುಗಳ ನಂಗೆ ಸಂಬಂಧ ಹೆಚ್ಚಾದ ಬಂಡ ಇನ್ನು ಎಂಕ್ಲೇ ಬಂದಾಗ ಶಾಲ್ ಬಾಡಿಯರು ಪರ್ತಿದ ಶಾಲ್ ಬಾಡಿಯರು ಹೂ ಕೊರಿಯರು ಪರ್ತಿಲ ಬುಳೆ ಹೊಡಂಡ ಈ ಮಣ್ಣಿಡ್ದವರ ಪರ್ತಿ ಆಂಡು ಪೂಲ ಗುಲಾಬಿ ಹೂ ಅಂಡ ವಾತ ಮಣ್ಣಿಡಿ ಬಹುಶಃ ನಮಲಾತೆ ಎಲ್ಲೆಲ್ಲಿ ನುಪ್ಪುಂಡುದು ಮಣ್ಣಿಡಾಯಿನ ನುಪ್ಪುಂಡುದೇ ನಮ್ಮ ಮಲ್ಲೆ ಅಪ್ಪನ ಬಹುಶಃ ನಂತರ ಮಣ್ಣುಗಳ ಈ ಸಂಬಂಧ ಏಪೋಗ್ಲು ಇಪ್ಪುಂಡು ಬಹುಶಃ ನಮ್ಮ ಅಂತ್ಯ ಅನ್ನಾಗಲ್ಲ ನಮ್ಮ ಕೋಡಾಯಿನ ಮಣ್ಣಿಗೆ ಮಣ್ಣಿನ ಬಿಡ್ದು ನಂಗೆ ಬೇತೆ ವ್ಯವಸ್ಥೆ ಇತ್ತಂದಲ್ಲ ಅಸಲು ಭಾರಿ ಸಿಟಿ ಪೊರ್ನುಡಿದ್ದೇನಲ್ಲ ಮಾನಸಿಕವಾದ ಭಾರಿ ಪೊರ್ನುಡಿಪ್ಪುಜೇರು ಇನಿ ದಾನ್ಯಾತ್ರ ಬಂದ ಜವಣಿಯರಿಗೆ ಒಂದು ಬುದ್ಧಿ ಹೊರಡಾಪುಡು ಇನಿ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಅಂತ ಒಂದು ಬರೋದುಂಟು ಬಹುಶಃ 1 ಲಕ್ಷ ಜನದ ಬೇಲೇನು ಒಂದು ಕಂಪ್ಯೂಟರ್ ಮಲ್ತೊಂದುಂಟು ಎಲ್ಲದ ಕಾಲೋಡು ಸಿಟಿ ಬೇಲೆ ಕಮ್ಮಿ ಅವು ನಂಗೆ ಕೃಷಿ ಭೂಮಿಗೆ ಬರೋಡಾಪುಡು ಕಾಲಚಕ್ರ ಪರಿವರ್ತನೆ ಆನಾಗ ಪ್ರತಿಯೊಂದಕ್ಲ ಬೆಲೆ ಬರ್ಕೊಂಡು ಬಹುಶಃ ಕೃಷಿಕ್ಲ ಬೆಲೆ ಬರ್ಪಂಚಿನ ಕಾಲಘಟ್ಟ ಬರೋದುಂಟು ಬಹುಶಃ ಇನ್ನು ಪೇಪರ್ ತೋನಾಗ ಇಂಡಿಯಾ ಡೇ ಹರಿಯಾರ ಅಂದರೆ ರಫ್ತು ಅಪ್ನಾರಿನ ಬ್ಯಾನ್ ಮಲ್ತಾನೆ ಬಹುಶಃ ನಮ್ಮ ಕೃಷಿಕ್ಲ ಒಂದು ಎಡ್ಡೆ ಬೆಲೆ ಬರ್ಪಂಚ ಕಾಲಘಟ್ಟ ಬರೋದುಂಟು ನಮ್ಮನೆಗೆ ಗಮನ ಹರಿಸೋಡು ಮಾಡೋದು ಅವಕಾಶ ಒಂದನ್ನು ಕೊದ್ದು ಏನ ಪಾಠ ಮುಗ್ತಾನೆ ಜೈ ಶ್ರೀ ವಿಷ್ಣುಮೂರ್ತಿ ದೇವರನ ಆಶೀರ್ವಾದ ಬೇಡೊಂದು ಅಂಚನೆ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಇಪ್ಪುನಂಚಿನ ಎನ್ನ ಅಮ್ಮನ ಆಶೀರ್ವಾದ ಬೇಡೊಂದು ಈ ಸಾಮ್ರಾಟ್ ಯುವಕ ಮಂಡಲ ಬಿಳಿಯೂರು ದತ್ತ ಆಶ್ರಯಡ್ 3ನೇ ವರ್ಷದ ಬಲೆ ಗೊಬ್ಬಗ ಬಲೆ ಬೆಳಪಾಗ ಪನ್ಪನ ಈ ವಿನೂತನ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭ ಈ ಸಮಾರಂಭಡ್ ಈ ದಿನ ಅಧ್ಯಕ್ಷ ಸ್ಥಾನ ವಹಿಸೈನಂಚಿನ ನಮ್ಮ ಹಿರಿಯರು ಅಂಚನೆ ಮಾರ್ಗದರ್ಶಿ ಆಯ್ನಂಚಿನ ಶ್ರೀ ಧನ್ಯಕುಮಾರ್ ರೈ ಬಿಳಿಯೂರು ಗೊತ್ತು ಮೇಲೆ ಅಂಚನೆ ಈ ಕಾರ್ಯಕ್ರಮ ಇಂಚನೆ ಉದ್ಘಾಟನೆ ಮಾಡ್ತದೆ ಇಂಚನೆ ತೆರಳಂಚಿನ ಡಾಕ್ಟರ್ ನಗ್ಲಿತ್ತಾರೆ ಹರಿಕೃಷ್ಣ ಬಂಟೋಲ್ ಇತ್ತಾರೆ ಅಂಚನೆ ಈ ಕಾರ್ಯಕ್ರಮ ಖಾಣೆ ನ್ಯೂಸ್ದ ಪ್ರಧಾನ ಸಂಪಾದಕಿಯರು ಶ್ಯಾಮ್ ಸುದರ್ಶನ್ ರುಳ್ಳರು ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಕಿರಣ್ ಕುಮಾರ್ ಬೆದ್ರ ಉಳ್ಳೇರು ಅಂಚನೆ ರೋಹಿತ್ ಅಕ್ಷ ಬ್ಯಾನಬೆಟ್ರುಳ್ಳೇರು ನಮ್ಮ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಈ ಬಾರಿ ಪೊರ್ಲದ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆರ್ಲೇನಿ ಸಾಕ್ಷಿ ಆತ ಇನಿ ಈ ನಮ್ಮ ತುಳುನಾಡು ಪುಟ್ಟಿನ ನಮ್ಮ ಮಾತೆರ್ಲ ಭಾಗ್ಯವಂತಿಯರು ಬಂದೊಳ್ಳೆ ದಯಪಂಡ ನಮ್ಮ ಈ ಊರದ ಆಚಾರ ವಿಚಾರ ಸಂಸ್ಕಾರ ಸಂಸ್ಕೃತಿ ದಾದ ಉಂಡ ಒಂದು ದೇಶದ ಮೂಲೆ ಮೂಲೆಗಳ ಹೋದು ನಮ್ಮನಿನಿ ವಿಶೇಷವಾದ ಗುರುತಿಸುವಂಚಿನ ಕೆಲಸ ಕಾರ್ಯನು ನಮ್ಮ ಹಿರಿಯಗಳು ಮಾತ್ರ ಮಂತೆರು ಬಂದುಳೆ ಬಹುಶಃ ಇನಿ ನಮ್ಮ ಅವೇನು ಉರಿತೊಂದು ಪೋಪನ ಕೆಲಸ ಮಲ್ಪಡು ಆ ಒಂದು ಕೆಲಸದ ಭಾಗವಾದ ಇನಿ ಸಾಮ್ರಾಟ್ ಯುವಕ ಮಂಡಲದಾದ ಉಂಡ ಆ ಕೆಲಸ ಮಲ್ತೊಂದು ಪಲ್ಪನ ವಿಚಾರ ಬಹಳ ಖುಷಿದ ವಿಚಾರ ಬಂದುಲೆ ಜೀವನ ಪಂಪನ ಖಾಲಿ 4 ದಿನ ಅವೆಟ್ಟು ನಮ್ಮ ಮಸ್ತ್ ಖುಷಿಯಾದ ಜೀವನ ಸಾಗಿಸೋಡು ದಯಪಂಡ ಖುಷಿ ಅವಾದ ನಮ್ಮಡಿ ನಾಡೊಂದು ಬರ್ಪುಜಿ ನಮ್ಮದು ಆ ಖುಷಿನ ಪಡೆಯೋಡು ಇನಿ ಈ ಕಾರ್ಯಕ್ರಮದಾದ ಆಯೋಜನೆ ಮಲ್ತೆರ ಅವೆಟ್ಟು ಭಾಗವಹಿಸೋದು ನಮ್ಮ ಇನಿ ಖುಷಿ ಪಡ್ಕ ಬಂದ ವಿಚಾರ ಪನ್ನೊಂದಿಲ್ಲ ಅಂಚನೆ ನಮ್ಮ ಹಿರಿಯಕಲು ಈ ದಿನಾಲ ಈ ಬೇಸಾಯ ಆದಿಪ್ಪು ಕೃಷಿ ಆದಿಪ್ಪು ಅವೇಟೆ ಖುಷಿ ಪಡೆಯೊಂದಿತ್ತರು ಬಹುಶಃ ನಮಗೆ ಈ ದಿನ ಈ ಒಂದು ಕಾರ್ಯಕ್ರಮ ಮಲ್ತದು ಈ ಕಾರ್ಯಕ್ರಮ ನಮ್ಮ ಖುಷಿ ಪಡೆಯೋಡು ಬಂದ ವಿಚಾರ ಪನ್ನೊಂದಿಲ್ಲ ಅವೇ ಇನಿ ರಾತ್ರಿ ಹಾಕೊಂಡು ಎಲ್ಲ ಕಾಂಡ ಹಾಕೊಂಡು ಎಲ್ಲ ಜಿತ್ತುಂಡ ಅವೇ ಡ್ಯೂಟಿ ಅವೇ ಜೀವನ ಸೊ ಅವಕ್ಕೋಸ್ಕರ ನಮ್ಮ ಮಾತೆಲ್ಲ ಖುಷಿಟ್ಟು ಜೀವನ ಮಲ್ಪಡು ಬಂದಲ್ಲ
ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಪುತ್ತೂರು ಕ್ಷೇತ್ರದ ಮಾಜಿ ಶಾಸಕರೇನಂಚಿನ ಸಂಜೀವ ಮಠಂದೂರು ಬತ್ತೇರು ಅರೆಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೋದಲ್ಲೇ ಶ್ರೀಯುತರಿಗೆ ಆರಾಧ್ಯ ಮೂರ್ತಿ ಮಹಲಿಂಗೇಶ್ವರ ದೇವರನ್ನು ನೆನೆತಂದು ವಿಷ್ಣುಮೂರ್ತಿ ದೇವರನ್ನ ಅಂಚನೆ ಮಾತಾ ದೈವ ದೇವರಿಗೆ ತರೆ ತಗ್ಗದು ಬೇರೆ ಬಗ್ಗದು ಸಾಮ್ರಾಟ್ ಯುವಕ ಮಂಡಲದ ಈ ಕಾರ್ಯಕ್ರಮದ ವೇದಿಕೆ ಡಿಪುನಂಚಿನ ಈ ಕಾರ್ಯಕ್ರಮದ ಪ್ರೇರಣಾ ಶಕ್ತಿ ಅದು ಇನಿ ಉಲ್ಲೇಖ ಮಲ್ತೇರೆ ಹರಿಕೃಷ್ಣರು ರಘು ಡಾಕ್ಟರ್ ಉಲ್ಲೇಖ ಮಲ್ತೇರೆ ಶಾಂತಿನಗರದ ಬ್ರಹ್ಮಕಲಶದ ಮುತಾಲಿಕೆಯನ್ನು ವಹಿಸೊಂದಿನಾರಿಂದ ಮಾತ್ರ ಸಂಜೀವಣ್ಣಗಳ ನೆನಪುಂಡು ಆರು ಶಾಸಕರಾದ ಇಪ್ಪನಂಚಿನ ಅವಧಿಡು ಕಾಂಚನ ಇಪ್ಪು ವಿಷ್ಣುಮೂರ್ತಿ ದೇವಸ್ಥಾನ ಇಪ್ಪು ಅನೇಕ ದೇವಸ್ಥಾನಗಳಿಂದ ಬ್ರಹ್ಮಕಲಶದ ನೇತೃತ್ವವನ್ನು ವಹಿಸ ಒಂದು ಅವು ನಮ್ಮ ಉಪ್ಪಿನಂಗಡಿ ಕೇಂದ್ರೀಕೃತವಾದ ಆಯ್ತ ಸುತ್ತು ಇಪ್ಪುನಂಚಿನ 10 ಊರುಡುಲ ಒಂಜಿ ನೇತೃತ್ವ ಕೊರ್ಪುನಾರು ಏರು ಎಂದು ಕೇಂದ್ರ ಅವು ನಮ್ಮ ಧನ್ಯಕುಮಾರ್ ರೈಕುಲು ಮನ್ಪುನೈನಿ ಈ ಸಂದರ್ಭದ ಉಲ್ಲೇಖ ಮಲ್ತೊಂದು ಇನಿ ಆರ ನೇತೃತ್ವದ ನಡಪುನಂಚಿನ ಒಂಜಿ ಅರ್ಥಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮದ ವೇದಿಕೆ ಡಿಪ್ಪುನಂಚಿನ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರು ಆರ್ಲ ಒಂಜಿ ಕೃಷಿಕರು ಅಂಚಾದ ಆರ್ಲ ಈ ಕಾರ್ಯಕ್ರಮಕ್ಕೂ ಬತ್ತನಂಚಿನ ಭಾರಿ ಅರ್ಥಪೂರ್ಣವಾದ ಪಂಡೊಂದು ಅಂಚನೆ ವಿಷ್ಣುಮೂರ್ತಿ ದೇವಸ್ಥಾನದ ಆಡಳಿತ ಮಂಡಲದ ಅಧ್ಯಕ್ಷರೇ ಪ್ರವೀಣರೇ ಅಂಚನೆ ಈ ಕಾರ್ಯಕ್ರಮದ ಉಪಸ್ಥಿತರಿ ಪುನಂಚಿನ ಮಾತ ಸಾಮ್ರಾಟ್ ಯುವಕ ಮಂಡಲದ ಮಾತ ಬಂಧುಲೆ ಅಂಚನೆ ಮಾತ ಈ ಊರದ ಜನಮಾನಿಲೆ ಭಾರಿ ಒಂಜಿ ಅರ್ಥಪೂರ್ಣವಾದ ಅಂಚಿನ ಕಾರ್ಯಕ್ರಮ ಯಾನು ಪ್ರಾಯಶಃ ಇದು 2ನೇ ಬಾರಿ 3ನೇ ಬಾರಿ ನಾನು ಈ ಕಾರ್ಯಕ್ರಮಕ್ಕೆ ಬರೋಂದಿಲ್ಲ ಅತ್ಯಂತ ಖುಷಿದಾಯೆ ಅತ್ಯಂತ ಒಂಜಿ ಸಂತೋಷಾಪನ ದಾಯಕೆಂಡ ಎಕಡೆ ಹರಿಕೃಷ್ಣರು ಉಲ್ಲೇಖ ಮಲ್ತೇರಿ ಇನ್ನಿತ್ತ ಕಾಲಘಟ್ಟಡ ನಮ್ಮ ಮಣ್ಣನ್ನು ಮರೆಯೊಂದಿಲ್ಲ ಐತ ಪರಿಣಾಮವಾದ ದಾದ ಒಂದುಂಡು ಕೆಂಡ ನಮ್ಮ ಮಣ್ಣಿಗೆ ಬೋಂದಿಲ್ಲ ಅಂತ ಇನಿ ನಮ್ಮ ತೂಂಡ ಇನಿ ಮಾಧ್ಯಮಡು ಮಾತ ಕರಿನ 3-4 ದಿನ ತಪ್ಪಿರವು ಒಂಜಿ ಸಾವುದ ಬಗ್ಗೆ ಭಾರಿ ಚರ್ಚೆ ಆಂಡು ನಮ್ಮ ಕೈತಲ್ದ ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರ ಕರಿನ ಚುನಾವಣೆ ಅಭ್ಯರ್ಥಿ ಆಯ್ನಂಚಿನ ರಕ್ಷೀಶ್ವರಮ್ಮನ ಅಕ್ಕ ಜನಪ್ರಿಯ ನಟ ಆಯ್ನ ವಿಜಯ ರಾಘವೇಂದ್ರನ ಪತ್ನಿ ಮೃತ ಆಯಿರು ಅವು ಐತಕ್ಕೆ ಒಂತೆತ್ತಿರವು ಸಮಯಕ್ಕೆ ದುಂಬು ತುಂಡ ನಮ್ಮ ಕನ್ನಡದ ವರನಟರನ್ನ ಪುನೀತ್ ರಾಜ್ಕುಮಾರ್ ಸಾಯ್ತೀರಿ ಅಂಚನ ಅನೇಕ ನಮ್ಮ ಕೈತಲ್ದಕ್ಕೆಲ್ಲ ನಮಕ್ ಹೃದಯಘಾತಡ ಪೋಯಿನಂಚಿನ ನಮಕೇನುವ ಇನಿ ಹರಿಕೃಷ್ಣರ್ಲ ಏಕಾಡು ಕುಲ್ನಾಗ ಪಂಡೊಂದಿತ್ತೇರಿ ಮೂಲೆ ನಮ್ಮ ಬಂಟ್ವಾಳದ ಕೈತಲ್ದಾರು ಒಂಜಿ ಮರಣ ಆತಂಡು ಎಲ್ಲೇ ಪ್ರಾಯದಾರು ಹಾರ್ಟ್ ಅಟ್ಯಾಕ್ ಸಾಯ್ತೀರಿ ಅಡಿಗೆ ಹೋದಿಲ್ಲ ಅನ್ನೋದು ಪಂಡೇರಿ ದಾಯ ಇಂಚಿನ ಹಾರ್ಟ್ ಅಟ್ಯಾಕ್ ಅದಿಪ್ಪು ಅಥವಾ ಏನು ಯುವಕಿಯರ ಇಂಚಿನ ಒಲ್ಲೇರು ಅಕ್ಕಲು ಈ ಕಾಲಘಟ್ಟಡು ದಾಯ ಇಂಚ ಮರಣ ಹೊಂದೊಂದುಲ್ಲೇರು ಪಂಡ ನಮ್ಮ ತೆನಸು ನಮ್ಮ ಆಹಾರ ನಮ್ಮ ಜೀವನ ನಮ್ಮ ವಿಹಾರ ನಮ್ಮ ಎಂಚಿನ ವ್ಯವಸ್ಥೆಯಲ್ಲುಂಡು ಇಂದು ಅವು ನಮ್ಮ ಸಂಸ್ಕೃತಿ ಹಿಡಿದು ನಮ್ಮ ಮಣ್ಣು ಹಿಡಿದು ನಮ್ಮ ವಿಚಾರ ಹಿಡಿದು ನಮ್ಮ ವಿಭಿನ್ನ ಅದು ಬದುಕ್ಯರ ಪೊಯ್ಲೆಕ್ಕನೆ ಅವಿನ ನಮ್ಮ ದೇಹ ಪ್ರಕೃತಿ ಒತ್ತೊರುಜಿ ಐತ ಪರಿಣಾಮ ನಮ್ಮ ನೆನ್ನತು ಒಂದಿಲ್ಲ ಪ್ರಾಯಶಃ ಇನಿ ಸಾಮ್ರಾಟ್ ಪಂಡ ಅರ್ಥದಾದ ಕೆಂಡ ಅವು ಕನ್ನಡದ ಮೂಲ ಪದ ಸಾಮ್ರಾಟ್ ಪಂಪುನಂಚಿನ ಬೇತ ಓ ಭಾಷೆದ ಪದ ಕನ್ನಡದ ಮೂಲ ಪದ ಆ ಸಾಮ್ರಾಟ್ ಪಂಡ ರಾಜಾದಿರಾಜೇ ಚಕ್ರವರ್ತಿ ಪಂಪುನಂಚಿನ ಅರ್ಥ ಸಾಮ್ರಾಟ್ ಪದಕ್ಕಿಪ್ಪುನಂಚಿನ ಪ್ರಾಯಶಃ ಇನಿ ಕೆಸರು ಕಂಡನ ಆಯೋಜನೆ ಮಲ್ತದ್ದು ಬಿಳಿಯೂರ್ದ ಈ ಸುತ್ತೂರದ ಗ್ರಾಮದ ಕಳೆಗೆ ಒಂಜಿ ಬಾರಿ ಮಲ್ಲ ಅವಕಾಶನ ಮಲ್ತ ಕೊಡುದು ನಿಜವಾದ ಒಂಜಿ ರಾಜ್ಯ ಮಲ್ಪೋಡಾಯಿನ ಕೆಲಸನೇ ಇನಿ ರಾಜಾದಿರಾಜ ಆದ ಸಾಮ್ರಾಟ್ ಯುವಕ ಮಂಡಲ ಇನಿ ಮಲ್ತೊಂದಿಪ್ಪುನಂಚಿನವು ಅವು ನಮ್ಮ ಸಂಸ್ಕೃತಿನ ಒಲಿಪಾವನ ಕೆಲಸ ಸಂಸ್ಕೃತಿನ ಬೆಳೆಪಾವನ ಕೆಲಸ ಪಂದೊಂದು ಆ ಇಡೀ ತಂಡಗೂ ಯಾನು ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಏನನ್ನು ಈ ಕಾರ್ಯಕ್ರಮಕ್ಕೆ ಲೆತ್ತದು ಎಂಕ್ ಪಾತಿರ ಅವಕಾಶ ಮಂತ ಕೊರ್ನೈಕ್ ಯಾನ ಮಾತ ಸಾಮ್ರಾಟ್ ಯುವಕ ಮಂಡಲದ ಸದಸ್ಯರಿಗೆ ಯಾನ ಕುಡರ ಉಡಲ್ದಿಂಜಿನ ಧನ್ಯವಾದ ಸಲ್ಲಿಸ ಒಂದು ನಿಕ್ಲಿನ ಈ ಮಾತ ಯುವಕಿಯರು ಇನಿ ಕಂಬಲದ ಯಾನ ಉಲ್ಲೇಖ ಮಲ್ಪೊಡು ಹೊರತುಡು ಇನಿ ಕಂಬಲದ ಒಂಜಿ ಬಿಳಿಯೂರು ಗುತ್ತು ಪನ್ಪುರಂಚಿನ ಒಂಜಿ ಹೆಮ್ಮೆ ಇನಿ ಕಂಬಲಗ ಪೋಂಡ ಇನಿ ನಿರೂಪಕಿಯರು ಉಲ್ಲೇರು ಏಪಲ ಪನ್ಪೇರು ಬಿಳಿಯೂರು ಗುತ್ತುದ ಕಂಬಳ ನಮಗೇನುವ ಅಂಚಿನ ಹೆಮ್ಮೆ ಈ ಬಿಳಿಯೂರು ಗಿಪ್ಪುರಂಚಿನವು ಇನಿ ಒಂಜಿ ಜೊತೆ ಕೋಣೆಲ್ಲ ಮತ್ತು ಒಂದುಲ ಪ್ರಾಯಶಃ ಎಂಕ ವಿಶ್ವಾಸ ಉಂಡು ದುಂಬಾಗೆ
ಈ ಕೋಣೆರ್ನ ಯಜಮಾನೇರ್ನಕ್ಲು ಬಿಳಿಯೂರು ಗುತ್ತುದು ನನಾತ್ ಆವಡು ಈ ಕೆಸರು ಕಂಡ ಬುಕ್ಕ ಅಕಲಿನಿ ಜಪುಡಾಯಿನ ಆ ಪ್ರೇರಣೆ ಎಂದು ಎನ್ನುವೆ ಆ ಪ್ರೇರಣೆ ನಮ್ಮ ಮಾತ ದೆತೋನುಕ ಪಂಡದು ಪನ್ನೊಂದು ಎನಕ್ಕೆ ಪಾತೆರಗ ಅವಕಾಶ ಮಂತು ಗೊರ್ನಕ್ಕೆ ನಿಕ್ಲೆ ಮಾತು ಧನ್ಯವಾದ ಸಲ್ಲಿಸ ಒಂದು ಎನ್ನ ಪಾತೆರಗ ಮುಗಿತಲದ ಚುಕ್ಕಿದೀಪೆ ಜೈ ಹಿಂದ್ ಜೈ ಹಿಂದ್. ಬೆಳೆಯೂರು ಗ್ರಾಮದ ಸಾಮ್ರಾಟ್ ಯುವಕ ಮಂಡಲದ ವತಿ ನಡಪಣಂಚಿನ ಈ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮಡು ವಿರಾಜಮಾನರ ಆತಿಪ್ಪಣಂಚಿನ ನಮ್ಮ ಮಹಂತ ಧಾರ್ಮಿಕ ಸಂಸ್ಥೆಯ ಜೀರ್ಣೋದ್ಧಾರ ಮಕ್ಕಳಿಗೆ ಒಂದು ಧರ್ಮಸ್ಥೆಯನ್ನು ಪನ್ನಂಚಿನ ಬೆಳೆಯರು ಗೊತ್ತು ಧನ್ಯಕುಮಾರ್ ರೈತಲೆ ಶ್ಯಾಮ್ ಸುದರ್ಶನ್ ರೇ ರೋಹಿತಾಕ್ಷರೇ ವೇದಿಕೆಡು ಉಪಸ್ಥಿತ ಪಂಚಿನ ಮಾಂತ ಬಿಣ್ಣೆರೆ ಸೇರ್ತನಂಚಿನ ಮಾಂತ ಯುವಕ ಯುವತಿಯರು ಇನಿ ಐತಾರ ಕನ್ನಡ ಆದಿತ್ಯವಾರ ಅಂತ ಬಂತ ಐತಾರ ಅಂತ ಬಂದ್ಬಿಡ ಭಾರಿ ಜನಕ್ಕೂ ಮರೆತು ಬೋತೀನಿ ತುಳುಪಾದ ಐತಾರ ತಾನಿ ಇನಿ ತುಳುನಾಡಿಗೆ ಗೊಬ್ಬುದ ದಿನ ಓಲ್ಪೊಂಡಲ ಇನಿ ಕೆಸರಡು ಒಂಜಿ ದಿನ ಏನೆಲ್ಡು ಒಂಜಿ ದಿನ ಆಟಿಡ್ ಒಂಜಿ ದಿನ ಪಂಡ ಒಂಜಿ ಸಂಸ್ಕೃತಿನ ಪರಂಪರೆನ ನೆನಪು ಮಲ್ಪಂಚಿನ ಒಂಜಿ ದಿನ ಏನೇ ಭಾರತೀಯ ಸಂಸ್ಕೃತಿ ಪನ್ಪ ಸನಾತನ ಸಂಸ್ಕೃತಿಯಿಂದ ಪನ್ಪ ಐನೇ ಹಿಂದೂ ಸಂಸ್ಕೃತಿಯಿಂದ ಪನ್ಪ ಈ ಹಿಂದೂ ಸಂಸ್ಕೃತಿ ಈ ದೇಶದ ಮನ್ನದ ಸಂಸ್ಕೃತಿ ಈ ದೇಶದ ಮನ್ನದ ಸಂಸ್ಕೃತಿ ಕೃಷಿಲ ಋಷಿಲ ಕೃಷಿ ಪಂಡ ಇನಿ ಧನ್ಯರಿಪ್ಪು ಆರೇನು ಉಲ್ಲೇಖ ಮಲ್ಪಲ್ಲಿ ಕೃಷಿಕೆ ಕೃಷಿ ಇನಿ ನಂಗೆ ಆ ಗುರು ಸ್ಥಾನಡು ನಿಂತಿದ್ದು ನಂಗೆ ಆದರ್ಶನ ಕೊರ್ಪಣಂಚಿನ ವ್ಯಕ್ತಿ ಅದು ನಮ್ಮ ಕೇಸರಿ ಈಗ ಉಲ್ಲೇಖ ಮಲ್ಪ ಕೇಸರಿ ಕುಂಟು ತುತ್ತಂತು ಕೇಸರಿ ಸಾಲು ಪಾಡುವಂತೂ ನಮ್ಮ ಈ ದೇಶದ ಸಂಸ್ಕೃತಿ ಹೆಂಚಿನ ಅಂದು ಉಲ್ಲೇಖ ಮಲ್ಪಂಚಿನ ಸಂಗತಿಲ ನಮ್ಮ ಇನ್ನು ಮಲ್ತೊಂದಲ್ಲ ಈ ಋಷಿಲ ಕೃಷಿಲ ಈ ಸಂಸ್ಕೃತಿ ಒರಿಯೋಡ್ದಾಂಡ ಈ ಮನ್ನದ ಸಂಸ್ಕೃತಿ ಒರಿನಿಂದ ಲೆಕ್ಕ ಮನ್ನದ ಸಂಸ್ಕೃತಿ ಪಂಡ ವಿಶೇಷವಾದ ಇನ್ನು ಬೆನ್ನಿ ಬೆನ್ಪಣಗಲ್ನ ಆ ಜೀವನ ಪದ್ಧತಿಯಿಂದ ಪನೋಲಿ ಈ ಮನ್ನದೊಟ್ಟಿಗೆ ಜೀವನ ಮಲ್ಪಂಚಿನ ಕೃಷಿಕರೇ ಈ ದೇಶದ ಜೀವಾಳ ಅಂತ ಪಂಡದು ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಜೈ ಜವಾನ್ ಜೈ ಕಿಸಾನ್ ಬಂದು ಪಂಚಿನ ಒಂದು ಸಂದೇಶನ ಕೊರಿಯರು ಜೈ ಕಿಸಾನ್ ರೈತೆ ಜೈ ಜವಾನ್ ಈ ದೇಶದ ಸೈನಿಕೆ ಇತ್ತಂಡ ಈ ದೇಶ ಸುಭಿಕ್ಷೆಡ್ ಇಪ್ಪರ ಸಾಧ್ಯ ಈ ದೇಶದ 140 ಕೋಟಿ ಜನಲ ಇನಿ ಎಡ್ಡ ರೀತಿ ಆರೋಗ್ಯವಂತ ಜೀವನ ಮಲ್ಪಲಿ ಪಡೇನು ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಸುಮಾರು 14 ವರ್ಷಕ್ಕೂ ದುಂಬೆ ಆ ಒಂದು ಸಂದೇಶ ಕೊರ್ಪಂಚಿನ ಸಂಗತಿನ ಮಲ್ತೇನೆ ಅವಿನಿ ಮಹತ್ವವನ್ನು ಪಡೆಯುವುದುಂಡು ರೈತಾಗಲ ಬೆನ್ನಿ ಬೆನ್ಪಣೆ ಆಗಲ ಮಹತ್ವ ತಿಗೊಂದುಂಡು ಅವೇ ರೀತಿ ಆ ಸೈನಿಕ ಆಗಲ ದೇಶ ಕಾಪುಣಂಚಿನ ಸೈನಿಕ ಆಗಲ ಇನ್ನು ಮಹತ್ವ ತಿಗೊಂದುಂಡು ಈ ರಡ್ಡು ವಿಚಾರಕ್ಕೆ ಒತ್ತು ಕೊಡ್ತು ಇನಿ ನಮ್ಮ ದೇಶದ ಪ್ರತಿಯೊಬ್ಬ ಈ ವ್ಯಕ್ತಿಲ ಇನಿ ಆ ಕಾರ್ಯಕ್ರಮವನ್ನು ಪಾಡೋಂಡುಂದಾಂಡ ಅಗಲ ಬಗ್ಗೆ ಗೌರವವನ್ನು ದೀಡೋಂಡುದಾಂಡ ಖಂಡಿತ ಜಗತ್ತಿನ ಭಾರತದ ಸ್ಥಾನಮಾನ ಪಿರೋರ ಆ ಒಂಜಿ ಜಗದ್ಗುರು ಭಾರತ ಸ್ಥಾನಮಾನ ಪೋರ ಸಾಧ್ಯ ಉಂಟು ಅದನ್ನ ಒಟ್ಟಿಗೆ ಇನಿ ತುಳುನಾಡದ ಸಂಸ್ಕೃತಿ ಇನಿ ಕಾಂಡೆ ರಂಜಿದ ಕಡೆ ಓದಿತ್ತೆ ಅಲ್ಪ ಕೇಸರಿ ಧ್ವಜಲ ತುಳುತ ಧ್ವಜಲ್ಲ ರಡ್ಡಲ್ಲ ಕಂಡೋಡು ಗೊತ್ತುನಂಚಿನ ಸಂಗತಿ ಮಾಡ್ತೇವೆ ಕೇಸರಿ ಧ್ವಜ ಹಿಂದೂ ಸಂಸ್ಕೃತಿದ ಒಂಜಿ ಸಂಕೇತ ತುಳುತ ಧ್ವಜ ನಮ್ಮ ತುಳುನಾಡದ ಒಂಜಿ ಸಂಕೇತ ತುಳುನಾಡದ ಸಂಸ್ಕೃತಿಯೇ ಈ ರಾಷ್ಟ್ರದ ಹಿಂದೂ ಸಂಸ್ಕೃತಿದ ಒಂಜಿ ಭಾಗ ಅನ್ನುವಂಪೆಲ್ಲ ತೊಜ್ಪತ್ತು ಕೊರ್ಪಂಚಿನ ಸಂಗತಿ ಆಂಡೆ ಇನಿ ತುಳುನಾಡದ ಸಂಸ್ಕೃತಿದ ಒಂಜಿ ಭಾಗವಾದ ಬಹುಶಃ ಇನಿ ಈ ಕಂಡೋಡು ಆಪಣಂಚಿನ ಬೆದ ಬೆದ ಕಾರ್ಯಕ್ರಮಗಳು ಏನೇ ಕಂಬಳ ಇಪ್ಪು ಕೊರ್ತಗಟ್ಟ ಇಪ್ಪು ಬೆತ್ತ ಬೆತ್ತೆ ಆಟಿ ತಿಂಗೊಲ್ಟು ಮರಿಯಲ್ದ ಸಮಯಟು ಜನಗಳಿಗೆ ಒಂಜಿ ಮನರಂಜನೆ ಬೋಡಿತ್ತದೆ ಆ ಮನರಂಜನೆ ಬೋಡಪಣಂಚಿನ ಕಾರ್ಯಕ್ರಮಲೇ ಇನಿ ಈ ಕಂಬಳ ಕೊರ್ತಗಟ್ಟ ಇಂಚಿನ ಬೆತೆ ಬೆತೆ ಆಟಿ ಕಲಿಂಜ ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಪ್ಪು ಚೆನ್ನೆ ಮನೆಗೆ ಒಪ್ಪಣಂಚಿನ ಆ ಜೋಕುಲು
ಪ್ರಾಯದಾಗಲು ಒಟ್ಟಿಗೆ ಒಂಜಿ ಸಂಭ್ರಮಿಸಪ್ನಂಚಿನೆಪ್ಪು ಈ ಕಾರ್ಯಕ್ರಮದ ಒಟ್ಟಿಗೆ ನಮ್ಮ ಆಹಾರ ವಸ್ತುಗಳು ವಿಶೇಷವಾದ ಆಟಿ ತಿಂಗಳು ತುಂಬ ಬಂಗದ ತಿಂಗಳು ಆಗಲೇ ನಮ್ಮ ಹಿರಿಯಾಗಲೇ ಭಾರಿ ಬಂಗೋಣ ಜೀವನ ಮಲ್ತೋಯ್ತೇರಿ ಇನ್ನು ಆಟಿ ತಿಂಗಳು ನಮ್ಮ ಭಾರಿ ಖುಷಿಯಾದ ಜೀವನ ಮಲ್ತೊಂದಿಲ್ಲ ಆ ಬಂಗದ ದಿನಕ್ಕಲೇನು ನೆನಪು ಮಲ್ಪಣವಲ್ಲ ಇನಿತ ಆಧುನಿಕ ಆ ಒಂಜಿ ಜೀವನನು ಮಲ್ಪಣಂಚಿನ ವ್ಯಕ್ತಿಲು ಇನಿ ಪಿರರ ನೆನಪು ಮಲ್ಪಣಂಚಿನ ಸಂಗತಿ ಇಂದು ಸಂಸ್ಕೃತಿದ ಒಂಜಿ ವಿಚಾರಲ ಅವಂತುಂಡು ಯಾರು ಬರರ ಇಚ್ಛೆ ಪಡೆಯುವುದಿಲ್ಲ ಉಂಡು ಮನ್ಪುಣಂಚಿನ ವಿಚಾರ ಇತ್ತದ ಎಲ್ಲೆ ಜೋಕ್ಲಿಗೆ ಗೊತ್ತಾವಡು ನನ್ನ ಒಂಜಿ ವಿಚಾರ ಐನೇಂಕ್ಲ ಪ್ರತಿ ವರ್ಷ ಎಲ್ಲ ಮಲ್ತೊಂದಿಲ್ಲ ಬಾರಿ ಒಂಜಿ ಗೌಚಿಡಿ ಸಾಮ್ರಾಟ್ ಯುವಕ ಮಂಡಳದಕ್ಕಲು ಮಲ್ತೊಂದಿಲ್ಲ ಈ ಸಾಮ್ರಾಟ್ ಯುವಕ ಮಂಡಳದಕ್ಕಲು ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಲ್ತಂಡಲ್ಲ ಐಟು ಒಂಜಿ ನಮನದ ನಿಖಿಲ್ ಗ್ರಹಿತಲ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅಲ್ಲ ಇನ್ನಿಕೆ ಸರಡು ಒಂಜಿ ದಿನ ಎಲ್ಲಂಜಿ ಕ್ರಿಕೆಟ್ ಗೊಬ್ಬನ ದೀಪು ಅತನ ಕಬಡ್ಡಿ ಗೊಬ್ಬನ ದೀಪು ಎಂಚಿನ ಮಲ್ತಲ್ಲ ಐಟು ಒಂಜಿ ಮಾಡಲ್ ತೋಜುಂಡು ದಯವಂತ ಮಲ್ಪುಣಂಚಿತ್ತ ಒಂಜಿ ತಾಕತ್ತಿತ್ತು ನಾವು ಸಾಮ್ರಾಟ್ ಯುವಕ ಮಂಡಳದಕ್ಕಲಿಗೆ ಇನ್ನು ಪಂಡ್ರೆ ಇಂಕ ಭಾಳ ಒಂಜಿ ಖುಷಿ ಆಪುಂಡು ದಯವಂತ ಮಾತಾಡಲ್ಲ ಒಗ್ಗಟ್ಟು ಪ್ರದರ್ಶನ ಮಲ್ತನ ಅಲ್ಪ ಊರೆಡ್ಡೆ ಆಪುಂಡು ಅನ್ಪುಣ ಒಂಜಿ ಮನಸ್ಸು ಜೀವನದಾಕಲು ಮಲ್ತೊಂದುಲ್ಲೇರಿ ಖಂಡಿತವಾದಲ ಒಂದು ಎಡ್ಡೆ ವಿಚಾರ ನೀಪುನಕಲಿಗೆ ಭಾಳ ಒಂದು ಸ್ಪ್ರಿಂಕ್ಲರ್ದ ವ್ಯವಸ್ಥೆ ಮಲ್ದೇರಿ ಕಂಬಳದೇರನ್ನು ಕೊಣದೇರಿ ಕಂಬಳದೇರು ಇಂಚಿನ ಮಂಡ ಹೆಚ್ಚಿನಕ್ಲೆ ಮರೆತು ಹೋದಿತ್ತು ನಾ ಕಂಬಳ ಇಂಚಿನ ಅಂದೆ ಐತ ಪೊರ್ಲನ್ನು ಪ್ರತಿ ವರ್ಷ ಇಂಕ್ಲ ಐನು ತೊಜಿಪವಂದುಲ್ಲ ಖಂಡಿತವಾದ ಸಾಮ್ರಾಟ್ ಯುವಕ ಮಂಡಳದಕ್ಕಲು ಮಲ್ತನಂಚಿತ ಪೂರ ಕೆಲಸಲೆಗಳ ಎಂಗ್ಲ ಜಾಗದ ದೈವದೇವರನ್ನಕಲ ಸಂಪೂರ್ಣ ಆಶೀರ್ವಾದ ಎಪ್ಪಡು ಅಕಲ್ ಮುಟ್ಟಿನ ಕೆಲಸಗಳು ಪೂರ ಸಕ್ಸಸ್ ಆವಡು ಎಡ್ಡೆ ಕೆಲಸಗಳನ್ನ ಕೈಟ್ ಮಲ್ಪವನ ಅಂಚಿತ್ತ ಶಕ್ತಿನಿ ದೈವದೇವರನ್ನಕಲ ಕೊರಡು ಪಂಡೊಂದು ಎನ್ನ ಈ ರೆಡ್ಡ ಪಾತ್ರನು ಬಲೆ ನಮ್ಮೊಟ್ಟಿಗೆ ಸಾಮ್ರಾಟ್ ಯುವಕ ಮಂಡಳಿಯ ಅಧ್ಯಕ್ಷರು ಬುಕ್ಕ ಸದಸ್ಯರು ಲೇರ ಅಕ್ಕಳ ಪಾತ್ರಕ ಎಂಕಲ್ ನಂದು ಮೂಜಿನ ವರ್ಷದ ಕಾರ್ಯಕ್ರಮ ಪಂಡ ಇಂದು ಏಪ ಸ್ಟಾರ್ಟ್ ಆನ್ ಮಂಡ ಎಂಕಲ್ ಸಾಧಾರಣ 2000 ಇಂಚಿ ಒಂದು 10 ವರ್ಷ 13 ವರ್ಷದ ಮಲ್ತ ಒಂದು ಮೊಸರುಡಿಕೆ ಮಲ್ತೊಂದಿತ್ತ ಐದು ಪಕ್ಕ ದಾದಾದ ಮಂಡ ಈ ಕೊರೋನಾ ಬಂದಾಗ ಮಾತಾ ಊರ್ದ ಜವನಿಯರ್ಲ ಮೂಲು ಫ್ರೀ ಆದಿತ್ತೇರಿ ಅಪ್ಪಾಗ ಎಂಕಲ್ನ ಗೌರವಾಧ್ಯಕ್ಷರ ಆಯ್ನ ಧನ್ಯಕುಮಾರ್ ರೈರು ಒಂಜಿ ಬಂದರೆ ನಮ್ಮ ಇಂಚೆನೆ ಕುಲ್ಲು ನಾವು ಅಂದು ನಮ್ಮ ಒಂಜಿ ಪಟೀಲ್ ಪೂರ್ನ ಕಂಡನು ಈ ಸರ್ತಿ ಮಾತ ಜವನಿಯರು ಫ್ರೀ ಉಳ್ಳಾರ ಅಂತ ಅಂದ್ ಮಂಡದು ನೆನ್ನೊಂಜಿ ನಾಟಿ ಮಲ್ಪಕ ಅಂದ್ ಮಂಡ್ಯಾರ ನನ್ನ ನಮ್ಮ ಜವನಿಯರ್ ಮಾತ ಅಂಚ ಎಂಕಲ್ ಸುರು ಮಲ್ತನ ಅಂಚಿನ ಒಂಜಿ ಇಂದು ಕೆಸರಡು ಒಂಜಿ ದಿನ ಮಲ್ತದೆ ಅವೇ ಬಲೆ ಗೊಬ್ಬಗ ಬೊಲೆ ಬೊಲಪ್ಪಾಗ ಮನ್ಪುಣ ಒಂಜಿನ ಪುದರ್ದಿದ್ದು ಎಂಕಲ್ ಏನು ಸ್ಟಾರ್ಟ್ ಮಲ್ತ ಅವು ಫಸ್ಟ್ ವರ್ಷ ಎಂಕಲ್ ದಾಲ ಗೇಮ್ಸ್ ದಾಲ ದಿ ಒಂದಿಜ್ಜಂಡು ಆಂಡ ಹೋಯ್ನ ವರ್ಷಲ್ಲ ಎಂಕಲ್ ಮಾತ ಊರ್ದ ಪರ ಊರ್ದಾಗ್ಲೆಗ್ಲ ಗೊಬ್ಬುದೀತ ಈ ಸರ್ತಿ ಲಂಚನೆ ಒಂದಿಲ್ಲ ನೆಕ್ ಮಾತ ಜನಕ್ಕಲ್ನ ಮಾತ ಭಾರಿ ಸ್ಪಂದನೆ ಒಂದುಂಡು ಅವೇ ರೀತಿಯಿಂದ ಮೂಜಿನ ವರ್ಷ ನಮ್ಮ ಜಯಕೀರ್ತಿ ಯಾರಿಗೆ 6ನೇ ಕಂಡೋಡು ಎಂಕಲ್ ಮಲ್ತೊಂದಿಲ್ಲ ಮೂಜಿನ ವರ್ಷದ ಎಂಕಲ್ನ ಕಾರ್ಯಕ್ರಮ ಅಂಚನೆ ಮಾತ ಜನಸ್ಕಲ್ನ ಎಂಕಲ್ ಮಾತನಲ್ಲ ಸ್ಪಂದನೆ ಭಾರಿ ಎಡ್ಡೆ ಉಂಟು. ಹಲೋ ಹಲೋ ಬಲಿಪು ಅక్కడ ಗೋರಿ ಅಣ್ಣ ಚಾನ್ಸ್ ಉಂಟು ಬಲಿಪೆ ಆನಲ್ ಬಲೆ ಎಂಟ್ರಿಂದ 10 ಬಲೆ ಬೇಗ ಏನ್ ಜನ ಬರ್ಬ 10 ಜನ ಮಾತ್ರ ಬಲ್ಬೋದು ಎಂಟ್ರಿಂದ 10 ಬಲೆ ಲೈವ್ ಪಾಡೋಣ ಒಂದರಿಂದ 7 ಬಲೆ ಒಂದರಿಂದ 7 ಬಲೆ
ಪೂರ್ವಕವಾದ ಸ್ವಾಗತವನ್ನು ಈ ಕಾರ್ಯಕ್ರಮಕ್ಕೆ ಕೋರ್ತೇವೆ ಮಹೇಶ್ವರ. ದೇವಿಯವರ ಆಗಮನದ ತದನಂತರದಲ್ಲಿ ಆದಂತಹ ಮಾರ್ಪಾಡು ನಮ್ಮೆಲ್ಲರ ಈ ಸೇರಿರುವಂತಹ ಜನ ಹಾಗೂ ಮಾತ್ರ ಕರೆಕ್ಟ್ ದೀತಾರೆ, ಬಾಕಿದಾಗ ಎಲ್ಲ ದೀತಿದ್ದಾರೆ. ಮೋಹನ್ ಕರೆಕ್ಟ್ ಉಂಟು, ಬಾಕಿದಾಗ ರಡ್ನೆ ಮೂಲು बात हुई अपनी ದುಂಬುದ ಕಾಲದ ಕುಲ್ನ ಪಾತೆರೆಗೆ ಅನ್ವಯವಾದ ಆಟಿ ತಿಂಗಳದ ಸರ್ವ ವಿಷಯವನ್ನು ನವ ಐಕನುಗುಣವಾದ ಆಚರಿಸ ಬಾರಿ ಖುಷಿ ಆನಂಡು ವರ್ಷದ ಒಂದೇ ದಿನ ಬರ್ಪುಣ ನೀವು ಬೆಲಿಯೂರು ಸಾಮ್ರಾಟ್ ದೇವಕ ಮಂದಿರ ಜವಣೇರು ಒಂಜಿ ಬಾರಿ ಪೊರ್ಲದ ಕೆಸರು ಗದ್ದೆ ಮಂತೀರಿ ಅಂಜ ಬಾರಿ ಪೊರ್ಲ ಆತನ ಒಂಜಿ ಕಾರ್ಯಕ್ರಮ ಪರ ಬಾರಿ ಪೊರ್ಲ ಆತನೆ ಆನಂತ ಕೆಸರು ಪ್ರಾಜೆಕ್ಟ್ ತಾರ್ನು ಪಂಡ ದುಂಬದ ಪೀಳಿಗೆ ದಾದನಂತ ಸಮಸ್ಯೆ ಇತ್ತು ಪೂರೈತೆ ನಮ್ಮ ಮುಲ್ಪ ತೆರೆಯೊಂದಿಲ್ಲ ಜವಣೇರ ಪುರ ಗೊತ್ತುಜ್ಜಿ ಹಿರಿಯಕ್ಲಿಗೆ ಯಾರು ಪೊಂಜೋಕ್ಲಿಗೆ ಏರಿಯಾಗಳ ವಿಷಯ ಮುಲ್ಪ ಗೊತ್ತು ದಾದ ಅವನೊಂದು ಕೆಸರ ಪಂಡ ದಾದನೆ ಗೊತ್ತು ಅಂಡ ಇತ್ತದ ಒಂಜಿ ಸಾಮ್ರಾಟ್ ಯುವಕ ಮಂಡ ಜವಣೇರ ಮಂತನಂಚಿನ ಕಾರ್ಯಕ್ರಮ ಮಹಾಂತರಿಗಳ ಇತ್ತ ಗೊತ್ತಾತನೆ ಎಂಚ ಅವರ ವಿಷಯ ನಡತದ ಒಂದು ಮಹಾಂತ ಗೊತ್ತುಂಡು ಬೊಕ್ಕ ಆಯ್ನಾಥ ತೆರಿಪಿನಂಚಿನ ವ್ಯವಸ್ಥೆ ನಮ್ಮ ತರುನಾಡ ಅವನುಂಡು ತುಳುನಾಡದ ಜವಣೇರ ಎಂಜಿನ ಮಂತ ಪ್ರತಿಭೆ ಉಂಡು ಒಂದು ತ್ವಜಪಾರ ಪಡಾದು ನಮ್ಮ ಒಂಜಿ ಊರುಡು ಒಂಜಿ ಮಂತನಂಚಿನ ಸಾಮ್ರಾಟ್ ಯುವಕ ಮಂಡಲ ಜವಣೇರ ಮಂತನಂಚಿನ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಎಂಗ್ಲೆ ಬಾರಿ ಖುಷಿ ಆತಂಡಿ ಸಂತೋಷ ಆತಂಡಿ ಮಹಾಂತೇರ್ಲ ಕಂಡವು ಜಪ್ಪುಡು ಕಂಡವು ಜಾತದೆ ಬಾರಿ ಒಂಜಿ ಯಶಸ್ವಿ ಆದ ಸಾಮ್ರಾಟ್ ಯುವಕ ಮಂಡಲ ಜವಣೇರಿಗೆ ನಮ್ಮ ಒಂಜಿ ಉರಿತುಂಬು ಸಾವಿರ ಮಂಡಲ ಉದ್ದೇಶ ಪಡೋದು ಈ ಪಾತ್ರ ನಡುವಂತವೆ ನಿಕ್ಲೆಗಳ ಪ್ಲೇಯರ್ಸ್ ನಿಕ್ಲೆ ಕೊಡ್ತಾರೆ ಇವರು ಕ್ಯಾಪ್ಟನ್ ರೆಸ್ಪಾನ್ಸಿಬಿಲಿಟಿ ಪುಷ್ಪ ಜನನಿ ಹಲೋ ನಂಗೆ ತೆರೆದು ಬರೋಡು ಐಗೋಸ್ಕರ ಈರಾಲ್ ಪಾಡದು ಲೆಪ್ಪಡು ಅಕಲು ಮುಲ್ತುಡು ಬರೋಡು ಸುಮಾರು ಸಲ
ಎಂತ ಹಾಕೋದು ತೂಲೆ ಅಂತ ಅಂತದುಲೆ కొంచెం ಕಾರ್ಯದರ್ಶ ಆಂದು ಅವ ಆಂಡ ಆಂಡು ಆಂಡ ಆ ಕೂಡ ಆಂಡು ಆಪಣ ಬಲ್ಲ ಇಪ್ಪಣ ವಿಷಯ ಅದು ಉಪ್ಪು ಮುಗ್ಳು ಬಾತೇರು ಏಕಾಡು ಇಂಚಿ ಬಲ್ಲ ಇಪ್ಪಣ ಒಂದು ಮ್ಯಾಚ್ ಆಯ್ಕೊಂಡ ಶುರು ಮಾಡ್ಬೇಕ ತೂಲೆ ಏನು ಬಲ್ಲ ಇತ್ತು ಎಂತ ಅಪ್ಪ ಎರಡು ಒಣಸು ಮಾಡ್ತದೆ ಬಲ್ಲ ಇಪ್ಪಣ ಸ್ಪರ್ಧೆ ಆಗ್ಲಿ ಗೋರ್ಕನ ಸರ್ಕಾರ ನಮ್ಮ ರಣಿ ಅವರು ಕಲಿಸಣ್ಣ ರೆಡಿ ಬಲ್ಲ ಇಪ್ಪಳಿ ಸರ್ ಆವ್ ತುಂಡ ಅಂತ ತುಂಡ ಯಾರಂದೇ ತುಂಡ ಪಂಚಿನ ಬಲ್ಲ ಕೊಣತ ಇಲ್ಲ ಅವ್ರು ಕಲಿನ ಸಲ ಇರೋದು ಸಮಸ್ಯೆಗಳು ಬೈದ ಕೆಲವೊಂದು ದೂರಗಳು ಬೈದ ಲೇಟ್ ನಿರ್ವಹಣೆ ತಡವಂತಾರ ನನಗೆ ಇಲ್ಲ ಕಷ್ಟ ಒಂದು ಪನ್ಪುಣ ಆ ಒಂಜಿ ನಿರ್ಣಯಗಳು ಗಮನೊಡಗಿ ಒಂದ ಈ ವರ್ಷ 6 ಗಂಟೆಗೆ ತುಂಬು ಪ್ರತಿ ಇವೆಂಟ್ಲ ಮುಗಿಪು ಹಂಚಿನ ಧ್ಯೇಯ ಕರ್ತವ್ಯ ಇಲ್ಲಿಗೊಂದು ಉದಾಹರಣೆ ರಾರಾಜ್ತಾ ಇದ್ದಾರೆ ತೋಜೊಂದುಂಟು ಅಲ್ಲ ಈಗ ಯೂಟ್ಯೂಬ್ ಮಾತ್ರ ಸಾಧನೆ ಬಂದ್ಲೆ ಗೊತ್ತಾಗ್ತದೆ ಬ್ಯಾಂಗ್ಳೂರಿನ ಇಟ್ಟಿದ್ದಲ್ಲ ಇದ್ದೀರಿ ತಿರ್ಗದ ಕೇಳಿ ತಿರ್ಗದ ಹಲೋ ಉದಯರೇ ಜಮಿ ಜಮಿ ಅಶ್ವಿನ್ ತಡ ಮಾಡ್ಕೊಡ್ಸಿ ಏನ್ ನಿಂಗಳ ನೇಮ್ದಾಗ ವಿಚಾರ ದೀಕ್ಷಿತ ಯಾ ದೀಕ್ಷಿತ ನೀವು ನಿಂಗಳ ನೇಮ್ ಬೇಕು ಓಕೆ ಕಂಪ್ಲೀಟ್ ಹಲೋ ಎರಡು ಒಂದು ఒక ಹೊಡೆಯೋದು ಒಂದು ಬಂದದಾಯಿ ನಾವು ಬಂದ ಮಾತ್ರ ಜಯಪ್ರಕಾಶ್ 3-2 ಜೆಪಿ 1 ಸೆಕೆಂಡ್ ಅನುತರುಳು ನಮ್ಮ ಪ್ರತಿ ವರ್ಷದ ಈ ಕೆಸರುಗದ್ದೆದ ತಂಡದ ಕಾರ್ಯಕ್ರಮದ ಮಹನೀಯರಾಯಿನ ಹಲವಾರು ಜನಕ್ಕೂ ಭಾರಿ ರೀತಿಯ ಸ್ಪಂದನೆ ಕೊರೊಂದಿಲ್ಲ ಅಂಚನೆ ಕರಿ ವರ್ಷದ ಈ ಕಾರ್ಯಕ್ರಮಕ್ಕೂ ಆರ್ಥಿಕ ರೂಪದ ಸಹಾಯ ಕೊಡ್ತಿನ ಒಂದು ಎಲ್ಲಿಯ ಪಟ್ಟಿ ಕೇಶವ ಪೂಜಾರಿ ಸುಂಗಾಣ ಸದಸ್ಯರು ಗ್ರಾಮ ಪಂಚಾಯತ್ ಪೇರ್ನೆ ರೋಹಿತಾಕ್ಷ ಬಾಣಬೆಟ್ಟು ಅವಲೇಕನೆ 1000 ಅಕೌಂಟ್ ಅಪೂರ್ವ ಪಟ್ಟಿ ಶ್ರೀ ಪ್ರಭಾಕರ್ ಜೈನ್ ಸುಬ್ರಹ್ಮಣ್ಯದ ಪ್ರಜನ ನಂಬರ್ದ ಕಿರಿಯಾನಿ ರಾಕೇಶ್ ಮೊದಲನೇ 4 ಮೊದಲದಲ್ಲಿದೆ ರಕ್ಷಿತಾ ಆಂಟಿ ಈ ಒಂದು ಮೈನಸ್ ಉಂಟು ಅಡಿಗೆ ಮಾಡೋದು ಏನು ಮ್ಯಾಚ್ 5-8 ಓಕೆ ಬಾಲ್ ಬರ್ತದೆ ಅಲ್ಲ ಸ್ವಲ್ಪ ಸೈಡ್ ಹಾಕಿ ಬಾಲ್ ಉಂಟು 3-4 3-4
ವಾಲಿಬಾಲ್ ಆಯ್ತು ಉಂಟು ನಮ್ಮ ಮೊದಲನೇ ಬೇಕು ಆಂದೋಲನ ಮೊದಲ ಬಂದಕ್ಕೆ ಟೀಮ್ ಅದು ಮಲ್ಪ ಗೋಡೆ ಏರ್ ಕೌಂತುದಿದ್ದೀರ ಇನ್ನು ಅಗಲ ನೀನು ಇಡೆ ಬರ್ರೆ ಉಡ್ತುಜಿ ದಯಮಣ್ಣ ಪೋದು ತೆದೊಂದು ಬರುವರು ನಮ್ಮ ಉದ್ದೇಶೋಡು ನಿಗುಲಿತ ತೆತ್ತು ಜಾಲ ಅಗಲಿನ ಬರ್ರೆ ನಿತ ಕೋಟ್ಲಿ ಕೂಡ್ಲೆ ಫೋನ್ ಮಾಡ್ತಾರೆ ಅನ್ಪ ಅಕ್ಲೆಗೆ ಕೊರಡ ಬಿಡ್ಬೇಕ ನಮ್ಮ ಐತಪ್ಪನ್ನೇ ಮುಗುರ್ದೆಲ್ಗೆ ತಿಳಿತುದಿಲ್ಲ ಇಂತ ಜಪ್ಪು ನಂಚಿನ ಕಾರ್ಯಕ್ರಮ ಉಂಡಾದಾನೆ ಉದಯರೆ ಆರು ಜಪ್ಪಿಂದ ದಾರಿ ಬರಲವು ತೆಗೆಯಪಡಿಸೋದಿಲ್ಲ ಓ ಸಾಮ್ರಾಟದ ಜವನಿಯನ್ನ ಪೂರ ಒತ್ತಾಯ ನಾನೇ ಆರಿಗೇರಿ ಕಣ್ಣಗೆ ಜಪ್ಪಡಿಗೆ ಆರಿಗೇರಿ ಓದ್ಲಿರಿ ಅವೇ ಕಣ್ಣಗೆ ಜಸಮೆ ಇದ್ದೀರಿ ಅಲ್ಲ ನೆಕ್ಸ್ಟ್ ರೆಡಿ ಆಗಿ ಪ್ಲಾನ್ ಗಿರೀಶ್ ಬಕ್ಕ ಲೋಕೇಶ್ ಗಿರೀಶ್ ಬಕ್ಕ ಲೋಕೇಶ್ ರೆಡಿ ಆಗ್ತಾರೆ ಗಿರೀಶ್ ಅವರು ಇಲ್ಲಿಯವರು ಬಯಲಿಂದ ಬಂದ ಈ ಪ್ರದೇಶಡು ಅತ್ಯಂತ ಮಹತ್ವಪೂರ್ಣವಾದ ಸ್ಥಾನಮಾನದೊಂದು ನಂಚಿನ ಜಾಗೆ ಒಂದು ಗ್ರಾಮ ದೈವ ಶ್ರೀಕೊಡಮಂತಾಯನ ನೆಲೆ ಒಂದು ಧರ್ಮದ ಬುಡು ಒಂದು ಅಂಚಿತ್ತಿನ ಈ ಜಾಗೆದ ಎದುರು ಭಾಗಡು ನಡಪು ಅಂಚಿತ್ತಿನ ದ್ವಿತೀಯ ಸ್ಥಾನ ಚಾ ರೆಡಿ ಆದ್ರೆ ಚಾ ಬರ್ಪುನ ಆಸಕ್ತಿ ಇತನಕಲು ಒಂದು ಚಾ ಬರಲಿ ಮುಂಜಿನ ಸಿಂಗಲ್ ತಿಂಡಿದಾರುಂಡ ತಿಂಡಿ ಉಪ್ಪು 5 ಗಂಟು ತಿರುಗಲೆ ಫಾಸ್ಟ್ ತಿರುಗೋಡು ತಿರುಗುಣಿ ಬಲಿಪುಣಿ ತುಕ ಏರು ಆ ತರ ಎಷ್ಟು ತುಕ ಬತ್ತಾತಜಿ ಬೋಳು ನೆಕ್ಲೆ ಗೊತ್ತುಜಿ ಅಲೆ ಮೋಜಿ ಕತೆ ಇಲ್ಲ ಬೋಲೆ ನಾಳೆ ಅಲೆ ಬೆಂಚರ್ ದೀಕ್ಷಿತ ಬೆಂಚರ್ನಲ್ಲೇ ಅಕ್ಕ ಆರೋಗ್ಯ ಮಂಡಳಿಗೆ ತಿರುಗಲೆ ತಿರುಗೋಡು ತರದಿಲ್ಲ ತಿರುಗಲೆ ಹತ್ತರು ನಾನು ಬೆಂಚರ್ ಯಸ್ ಬಲಿ ಸಾರಿ ಪುಲೆ ನಮ್ಮ ಕೆಸರಡು ಒಂಜಿಗಿನ ಬಾರಿ ಪುರ್ಲುಡೆ ಅಂಡ್ ಬಾರಿ ಖುಷಿ ಅಂಡ್ ಮಸ್ತ್ ಜನ ಸೇರಿದೇವ್ರಿ ಬಾರಿ ಪುರ್ಲುದೊಂದು ಒಣಸ ಮಾತಾಡು ಬಾರಿ ಪುಗರ್ತೆ ಪಡೆಯಿನ
ಸಾಮ್ರಾಟ್ ಯುವಕ ಮಂಡಲ ಮುಕ್ಲಿಗೆ ಬೇರೆ ಬೇರೆ ಉತ್ತರ ಅಭಿವೃದ್ಧಿ ಮಲ್ಪಡು. ಒಂಜಿ ಈಚೆ ಗಣೇಶನ್ನ ಫೈನಲ್ ರೌಂಡ್ ಈ ಸೈಡ್ ಉಷಾಕನ ಬಾರಿ ಸ್ಟ್ರಾಂಗ್ ತೋಜು ಮುಂದೆ ಗ್ಯಾಸ್ ಗೋಡಾಗಿದೆ ಮಗ ಟೈ ಬ್ರೇಕರ್ ನಲ್ಲಿ ಮೊದಲ ಆಗಿದೆ ಹಗ್ಗ ಟೈ ಬ್ರೇಕರ್ ನಲ್ಲಿ ಗೆಲ್ಲುವ ಯಾರಿಗೆ ಬಹಳಷ್ಟು ಅಂತರದಲ್ಲಿ ಹಗ್ಗ ಪವಿತ್ರ ಆಂಟಿ ಅವಕಾಶದಲ್ಲಿ ಹಗ್ಗ ಸಮಾಜದ ಉದ್ಧಾರಕ್ಕೆ ಅಂಚನೆ ನಮ್ಮ ಮಾತೃನವ ಆತ್ಮೀಯ ಆಯ್ನಂಚಿತನ ಶ್ರೀಯುತ ಅರುಣ್ ಕುಮಾರ್ ಕುಂಬಳ ಸರಿ ಗೌರವಪೂರ್ವಕವಾದ ಈ ಕೂಟ ಗೌರವವಿಲ್ಲ. ಪ್ರತಿ ಕಾರ್ಯಕ್ರಮಗಳ ಪ್ರತಿ ವರ್ಷಲ ಒಂಜಿ ಪಾತೆರಗು ಆರು ಹೋಗೊಟ್ಟದು ಎಂಕ್ ಇನ್ವಿಟೇಷನ್ ಕೊರ್ರೆ ಬರ್ಪನಾಗ ತೆಜ್ಜಿ ಎಂಕ್ ಗೊತ್ತು ಮಲ್ತಾರನ ಯಾವ ಒಂದು ಪನ್ಪನ ಆ ಒಂಜಿ ಶಬ್ದನು ನಮ್ಮ ಎದುರುದಿ ಒಂದು ಇನಿ ಮುಟ್ಟಲ ಕಾರ್ಯಕ್ರಮಕ್ಕೂ ತಪ್ಪ ಒಂದೆ ಆರೊಂಜಿ ದೀತಿನ ಆ ಪ್ರೀತಿ ಗೌರವಗೂ ಎಂಕ್ಲು ಚಿರರಣ್ಣಿ ಆದಿತ್ತದು ಇನಿತ ಈ ಕಾರ್ಯಕ್ರಮದ ಎಡ್ಡೆಪ್ಪಗೂ ಆಶಯ ಬೇಕೊಂದು ಬತ್ತನ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲಿರನು ಗೌರವಪೂರ್ವಕವಾದ ಸಾಮ್ರಾಟ್ ಯುವಕ ಮಂಡಲದ ಪರವಾದ ಅಂಚನೆ ಊರುದ ಸರ್ವ ಜನಕುಲ್ನ ಪರವಾದ ಇಂಗ್ಲ ಆಧಾರ ಅಭಿಮಾನ ಗೌರವದ ಕಿರಣ್ ಕುಮಾರ್ ಬೆದ್ರಡ ಕೇನೊಂದಿಲ್ಲ. ಸ್ಥಳ ಸಾನ್ನಿಧ್ಯ ದೈವ ದೇವರುಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಸಾಮ್ರಾಟ್ ಯುವಕ ಮಂಡಲ ಬೆಳೆಯೂರು ಇವರ ಆಶ್ರಯದಲ್ಲಿ ನಡೆಯತಕ್ಕಂತಹ 3ನೇ ವರ್ಷದ ಬಲೆಗೊಬ್ಬುಗ ಬುಳೆಬೊಳೆಪ್ಪಾಗ ಕೇಸರಡೊಂಜಿ ದಿನದ ಕಾರ್ಯಕ್ರಮದ ವೇದಿಕೆ ಉಪಣಂಚಿನ ಗೌರವಾನ್ವಿತ ಅತಿಥಿಗಳೇ, ಈ ಕಾರ್ಯಕ್ರಮಡು ಭಾಗವಹಿಸಾದ ಒಂಜಿ ಎಡ್ಡೆ ಸಂದೇಶನು ಕೋರ್ಪಣಂಚಿನ ಈ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಾಯಿನಂಚಿನ ಮಿತ್ರರೇ, ಈ ಕಾರ್ಯಕ್ರಮಡು ಭಾಗವಹಿಸಾಯಿನಂಚಿನ ಮಾತ ಅಪ್ಪೆನಗಲೆ ಅಣ್ಣನಗಲೆ ಆಟಿದ ತಿಂಗಳು ಈ ರೀತಿದ ಕ್ರೀಡಾಕೂಟನು ಆಯೋಜನೆ ಮಲ್ತದ ಅನಾದಿ ಕಾಲಡು ನಮ್ಮ ಮಲ್ತೊಂದು ಬತ್ತನಂಚಿನ ಸಂಪ್ರದಾಯ ವಿಚಾರಧಾರಲೇನ ದುಮ್ಮುದ ಪೀಳಿಗೆಗೆ ಕೊಂಡೋಡು ಆ ಮುಖೇನ ಅವಿಭಕ್ತ ಮಾದರಿದ ಕುಟುಂಬದ ಜೀವನ ನಮ್ಮ ಆವಡು ಈ ಕಂಡಡು ಬುಳೆಪಣಂಚಿನ ಆ ನುಪ್ಪುನು ಎಂಚ ಬುಳೆಪ್ಪ ಬಂದದು ಗೊತ್ತಿದ್ದಂದ್ರಂಚಿನ ಈ ಸನ್ನಿವೇಶಡು ದುಂಬುದ ಜೋಕುಲೆಗೆ ಅರಿವೊಳ್ಪಡ್ದಾಯಿನೆ ನುಗ ಬಂಡದಾದ ನಾಯರು ಬಂಡದಾದ ಈ ರೀತಿದ ಅನೇಕ ವ್ಯವಸ್ಥೆಯಲ್ಲಿ ಮನಸ್ಸಿಡುದು ಒಂದು ಒಂಜಿ ಸಮಾಜಕ್ಕೂ ಶಕ್ತಿ ಕೊಡದು ಇಡೀ ಸಮಾಜನ ಒಗ್ಗೂಡಿಸಾವುಡು ಒಂದು ಮಣ್ಪಂಚಿನ ಪ್ರಾಮಾಣಿಕ ಪ್ರಯತ್ನದ ಜೊತೆಗೆ ಈ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಆಯೋಜನೆ ಆದನು ಏನು ಎಣ್ಣೊಂದೆ ಭಾರಿ ಎತ್ತರಡು ಭಗವಧ್ವಜ ಹಾರಾಟ ಆದಂಡೆ ಭಗವಧ್ವಜ ಎತ್ತರಗ ಪೋಯಿನಾದ ಹಿಂದೂ ಸಮಾಜಲ ಎತ್ತರಗ ಪೋಪುಂಡು ಹಿಂದೂ ಸಮಾಜದ ಗೌರವಲ ಎತ್ತರಗ ಪೋಪುಂಡು ಹಿಂದೂ ಸಮಾಜದ ಇತ್ತನಂಚಿನ ನಮ್ಮ ಪೂರ ಧರೆ ಎತ್ತು ನಡಪುಣಂಚಿನ ವಾತಾವರಣ ನಿರ್ಮಾಣ ಆಪುಂಡು ಒಂದು ಬಣ್ಪುಣವೇ ಆ ಕೇಸರಿದ ದ್ಯೋತಕ ಅಂದು ಬಣ್ಪುಣ ಯೋಚನೆದ ನಡುಟು ನಮ್ಮ ಪೂರ ಕೇಸರಿತ ಜೊತೆಗೆ ಈ ಕ್ರೀಡಾಕೂಟಡು ಭಾಗವಹಿಸದ ಇನ್ನೇನು ಸಾವಿರಾರು ಸಮಸ್ಯೆದ ಒಟ್ಟಿಗೆ ನಮ್ಮ ಬೊಟ್ಟುನಂಚಿನ ಧರ್ಮ ನಮ್ಮ ಮಲ್ಪುಣಂಚಿನ ಧಾರ್ಮಿಕ ವಿಚಾರಧಾರೆಗಳಿಗೆ
ಉಂಜಾತ ಸಮಸ್ಯೆ ಕೊಡತರಂಚಿನ ಕೆಲಸ ಕಾರ್ಯ ಈ ಸಮಾಜಕ್ಕೂ ಬೋಡಾದ ಈ ಕೇಸರಿಗೋಸ್ಕರ ನಮ್ಮ ಪೂರ ಕೆಲಸ ಕಾರ್ಯನ ಬಿಡುದು ಈ ಸಮಾಜದ ಕೆಲಸ ಎನ್ನ ಕೆಲಸ ಈ ಪುಣ್ಯ ಭೂಮಿಡೆ ಜನ್ಮ ಪಡೆಯಿನ ಎನ್ನ ಬದುಕಿನ ಕೃತಾರ್ಥತೆ ಪಡೆಯುವುದು ಮಾಡ್ಪಡ ಯೋಚನೆಡೆ ಕೇಸರಿತ ಜೊತೆಗೆ ಸಮಾಜದ ಕಟ್ಟ ಕಡೆಯ ವ್ಯಕ್ತಿತ ಆ ಬೇನೆಗೆ ಆಯಕ್ಕೆ ಸ್ಪಂದನೆ ಮಲ್ಪಡಂಚಿನ ವ್ಯವಸ್ಥಿತ ಕೆಲಸ ಕಾರ್ಯ ಇನಿ ಸಮಾಜಡು ತರುಣಿಯರ ಮುಖಾಂತರ ಆ ಒಂದು ಇತ್ರವು ಭಾರಿ ಸಂತೋಷದ ಸಂಘದಿಂದ ಎಣ್ಣೊಂದೆ ಇನಿ ಧನ್ಯರನ ನೇತೃತ್ವಡು ಈ ಭಾಗಡ್ಲ ಕಾರ್ಯಕರ್ತರೇನೆ ತರುಣರೇನೆ ಒಂಜಿ ಕಡೆಗೆ ಸೇರ್ಸಾದೆ ಈ ತರುಣರೇ ತುಂಬುದ ಸಂಪತ್ತಾವಡ ಸಮಾಜಕ್ಕೂ ಸಂಪತ್ತಾದೆ ಈ ರಾಷ್ಟ್ರದ ಪ್ರಜೆ ಆತ ರಾಷ್ಟ್ರೀಯ ವಿಚಾರಧಾರದ ಜೊತೆಗೆ ಜಗತ್ತಿಗೆ ನೇತೃತ್ವ ಕೊಡ್ಪಣಂಚಿನ ಆ ಶಕ್ತಿ ಭಾರತಕ್ಕೂ ಬರಡುದು ಮಾಡ್ಪಣ ಯೋಚನೆ ಕೆಲಸ ಮಾಡ್ತಂಡ ಇನಿ ಒರ್ಮ ವರ್ಷಡು ಈ ದೇಶಡ ನಂಚಿನ ಬದಲಾವಣೆ ಈ ರಾತ್ರಿ ಪಗಲೇ ಈ ಪುಣ್ಯ ಭೂಮಿನೇ ಓರಿಪಡುವುದು ಪಂಪಣಂಚಿನ ಯೋಚನೆ ಕೆಲಸ ಮಾಡ್ತಾರಂಚಿನ ಯೋಧರಿಗೆ ತಿಕ್ಕುಣಂಚಿನ ಗೌರವ ಈ ಸಮಾಜದ ಕಟ್ಟ ಕಡೆಯ ವ್ಯಕ್ತಿಲ ಸ್ವಾಭಿಮಾನದಿಂದ ಬದುಕೊಡುವುದು ಪಂಪಣಂಚಿನ ಯೋಚನೆ ನಡುಟು ನರೇಂದ್ರ ಮೋದಿ ಕೋರ್ನಂಚಿನ ಆ ಕಾರ್ಯಕ್ರಮಲ ತುಂಬುದ ಭಾರ್ಯಾತ ದಿನ ಪೊರ್ಲುಡು ನಡಪುಣಕ್ಕೆ ಜೊತೆಗೆ ಹಿಂದೂ ಸಮಾಜದ ಆ ಯೋಚನೆ 100 ವರ್ಷ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗ ಆಯ್ನಾಗ ಭಾರತ ಹಿಂದೂ ರಾಷ್ಟ್ರ ಆವಡು ಬಹುಸಂಖ್ಯಾತರನ ಭಾವನೆಗೆ ಬೆಲೆ ದಿಕ್ಕದೆ ಜಗತ್ತು ಗೌರವ ಕೊರ್ಪಣಂಚಿನ ಸನ್ನಿವೇಶ ನಿರ್ಮಾಣ ಆವಡುದು ಪಂಪಣಂಚಿನ ಯೋಚನೆ ಸಂಘ ಮಲ್ತನಂಚಿನ ತ್ಯಾಗ ಬಲಿದಾನ ಆದರ್ಶ ಇನ್ನಿನ ಸಮಾಜಡು ನಮ್ಮ ಜವನೇರ್ ನಮೋ ನೆಡುತು ಒಂದಿಲ್ಲ ಈ ರೀತಿದ ವ್ಯವಸ್ಥೆಗಳು ಸಮಾಜಡು ಆಯ್ನಾಗ ಪರಿಪೂರ್ಣವಾಯಿನಂಚಿನ ಬದುಕನ್ನು ಈ ಸಮಾಜಕ್ಕೆ ಅರ್ಪಣೆ ಮಲ್ಪುವೆ ಈ ಸಮಾಜದಿಂದ ಪೂರೆರ್ಲ ಎನ್ನ ಸಹೋದರಿ ಎನ್ನ ಸಂಘಟಿತ ಮಾಡ್ಪಣ ಯೋಚನೆ ಸಮಚಿತ್ತೋಡು ನಮ್ಮ ಜೊತೆಗೆ ಸಾಗಂಡ ಹಿಂದೂ ಸಮಾಜಡು ಒವೇ ರೀತಿದ ಸಮಸ್ಯೆ ಬರಿಯರ ಇದ್ದಿ ಹಿಂದೂ ಸಮಾಜದ ಮೇಲೆ ಆಕ್ರಮಣ ಆಯರ ಇದ್ದಿ ಹಿಂದೂ ಸಮಾಜದ ಸಂಸ್ಕೃತಿನೇ ಧ್ವಜಾವಣಂಚಿನ ನಮ್ಮ ಅಪ್ಪೆಲ್ಲಿನ ಸಂಗಡಿಯಲ್ಲಿನ ಮಿತಿ ಅತ್ಯಾಚಾರದಂಚಿನ ಒಂದು ಘನಘೋರ ಕೃತ್ಯ ನಡಪೆರ ಸಾಧ್ಯನೇ ಇದ್ದಿ ಪಂಪಣ ಯೋಚನೆ ನಮ್ಮ ಇನಿ ಮಾತಿರ್ಲ ಸಂಕಲ್ಪ ಮಾಡ್ಕೊಡಪಡು ಈ ಧರ್ಮನ ಉಳಿಪಾಯರ ಹಿಂದುತ್ವನ ಪ್ರತಿಪಾದನೆ ಮಲ್ಪಿರ ಬೋಡಾದೆ ಏನು ಸಮರ್ಪಣ ಭಾವನೆ ಈ ಸಮಾಜೋಡು ಕೆಲಸ ಮಲ್ಪುವೆ ವಾ ಭಗವದ್ವಜ ಹಾರಾಟ ಅವನುಂಡ ಆ ತ್ಯಾಗದ ಪ್ರತೀಕವಾಗಿ ನಂಚಿನ ಭಗವದ್ವಜನೆ ಎನ್ನ ಮನಸ್ಸುಡು ಮನಸಾರ ಸ್ವೀಕಾರ ಮಲ್ತದೆ ಈ ಸಮಾಜಕ್ಕೂ ಏನು ಅರ್ಪಣೆ ಮಲ್ಪುಡ ಎಂದು ಪಂಪುಣ ಸಂಕಲ್ಪನ ಮಲ್ತಂಡ ಧನ್ಯರು ಮಲ್ತನಂಚಿನ ಕಾರ್ಯಕ್ರಮದ ಯೋಚನೆ ಈ ರಾಷ್ಟ್ರಕ್ಕೂ ಹಿಂದುತ್ವವನ್ನು ಪ್ರತಿಪಾದನೆ ಮಲ್ಪಣಂಚಿನ ಹಿಂದೂ ಸಮಾಜಕ್ಕೂ ಶಕ್ತಿ ಕೊರ್ನಂಚಿನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಕಲ್ಪನೆ ಇನ್ನು ಕೇಸರಿಯನ್ನ ಜೀವನ ಅಂದ ಮಲ್ಪಣಂಚಿನ ರೀತಿಡೆ ರಾತ್ರಿ ಪಗಲು ಇಲ್ಲು ಬಿಡುದು ನಮ್ಮ ಧರ್ಮನ ರಕ್ಷಣೆ ಮಲ್ಪಣ ಸಾವಿರಾರು ಕಾರ್ಯಕರ್ತರನ್ನ ಆ ಬದುಕು ಆಕಲ್ನ ಮನಸ್ಸಿಗೆ ಭಾರಿ ಸಂತೋಷ ಆಯರ ಸಾಧ್ಯತೆ ಉಂಟು ಈ ಹಿನ್ನೆಲೆ ನಾವು ಪೂರ ಜೊತೆಗೆ ತುಂಬುತ್ತಿದ್ದು ಕೆಲಸ ಮಲ್ಪುಗ ಸಮಾಜೋಡಿತಿನ ವಾಸವಲ್ಲ ಇಪ್ಪು ಐಕ್ ಪೂರ ಸಂಘಟನೆದ ಮುಖಾಂತರನೇ ಉತ್ತರ ಕೊರತು ದುಂಬುದ ದಿನ ಎನ್ನ ಬಾಗಡು ಒವೇ ಒಂಜಿ ಕಾರ್ಯಕರ್ತಗೆ ಒವೇ ಅನ್ಯ ಸಮುದಾಯನ ಅರ್ಥ ಬೇನಾಯರ ಬಡುಪೂಜಿ ಎನ್ನ ಸಂಗಡಿಗೆ ಎನ್ನ ಅಪ್ಪ ಎಲ್ಲೆಗೆ ಒವೇ ಕಾರಣಗಳಾಗಲ್ಲ ಮೇಯ್ನ ಮುಟ್ಟಿಯರ ಬಡುಪೂಜಿಂದ ಪಂಚಿನ ಸಂಕಲ್ಪ ನೀನು ಯುವಕರ ಮಲ್ತಂಡ ಸೌಜನ್ಯ ನಂಚಿನ ಸಾವು ಬರಿಯರ ಸಾಧ್ಯನೇ ಇಜ್ಜಿ ಅಕ್ಷಯ ನಂಚಿನ ಆ ಪುಣ್ಣಗೆ ಸಾವು ಬರಿಯರ ಸಾಧ್ಯನೇ ಇಜ್ಜಿ ಸೌಮ್ಯ ಭಟ್ ಪಂಪಣಂಚಿನ ಪೊಣ್ಣನಂಚಿನ ಸಾವು ನಡಪೇರನೆ ಸಾಧ್ಯ ಐತಿ ಇನಿ ಸಮಾಜಕ್ಕೂ ಅರ್ಪಣೆ ಮಲ್ತನಂಚಿನ ಪ್ರವೀಣ್ ಪೂಜಾರಿ ನಂಚಿನ ಜವನರು ಬೀದಿ ಹೆಣಾಯರ ಸಾಧ್ಯನೇ ಇಜ್ಜೆ ಆ ಹಿನ್ನೆಲೆ ನಮ್ಮ ಜವಾಬ್ದಾರಿ ನಮಗ ಮಸ್ತ್ ಜವಾಬ್ದಾರಿ ಉಂಟು ಈ ದೈವದ ಮಿತ್ತು ನಮ್ಮ ಸಂಕಲ್ಪ ಮಲ್ಪಗ ಎನ್ನ ಬಾಗಡು ಒವೇ ರೀತಿದ ತೊಂದರೆ ಅಣ್ಣ ಏನು ಪೂರೆಲ್ಲ ಬುಡುದು ಆ ಸಮಾಜಕ್ಕೂ ಶಕ್ತಿ ಕೊರ್ಪಣೆಗೆ ಬೋಡಾತೆ ಆ ಬೇನಾಯಿನಂಚಿನ ಪೊಣ್ಣನ ಆ ಬೇನಾಯಿನಂಚಿನ ತರುಣನ ಜೊತೆಗೆ ಏನಿಲ್ಲ ಎಂದು ಪಂಪುಣ ಸಂಕಲ್ಪನು ನಮ್ಮ ಮಲ್ಪುಗ ಆ ಶಕ್ತಿ ಭಗವಂತಿ ನಮಗೆ ಪೂರ ಕೊರಡೆಂದು ಪಂಪುಣ ಪಾತಿರನು ಈ ಸಂದರ್ಭಡು ಪಂಡೊಂದು ಎಲ್ಲ ಒಂದು ಪುತ್ತೂರು ಎಂಗ್ಲು ಪ್ರತಿಭಟನೆ ಮಲ್ಪೆರವುಳ್ಳ ಸುಮಾರು 11 ವರ್ಷ ಹೊರತು ಪಿರಾವು ಕಾಲೇಜಿಗೆ ಇರ್ತು ಎಲ್ಲೆಡೆ ಪೋಪಣಂಚಿನ ಸಂದರ್ಭಡು ದುರುಳೇರ್ನ ಕೈಡ್ದು ಅತ್ಯಾಚಾರ ಆದ ಬೀದಿ ಹೆಣವಾಯಿನಂಚಿನ ಸೌಜನ್ಯನ ಸಾವುಗೂ ನ್ಯಾಯ ತಿಕ್ಕೊಡೊಂದು ಪಂಪಣಂಚಿನ ಹೋರಾಟಗೂ ನಮ್ಮ ವಿಧಾಡದ ಈ ಹೋರಾಟ ತಾರ್ಕಿಕ ಆಯಿನಂಚಿನ ಅಂತ್ಯ ಕಾಣೋಡು ಸಾವು ಸಂಭವ ಆಯಿನಂಚಿನ ಸಂದರ್ಭಡು ನಡತನಂಚಿನ ಘಟನೆದಾದ ಉಂಡು ಐಟು 7 ಆರೋಪಿ ಉಳ್ಳಿ
ನೈಜ ಆರೋಪಿ ಏರುಳ್ಳಿಂದ ಪಂಪಣೇನೆ ಮರು ತನಿಖೆ ಮಲ್ತದು ಸರ್ಕಾರ ನೆಕ್ಕೆ ನ್ಯಾಯ ದೊರಕಿಸಾದು ಕೊರಡು ಒವ್ವೇ ಕಾರಣಕ್ಕೂ ಈ ಸಾವುಗೂ ನ್ಯಾಯ ದಿಕ್ಕಂದೆ ಎಂಕಿಲು ವಿರಮಿಸಾವ ಅಂದು ಪಂಪಣಂಚಿನ ಸಂಕಲ್ಪನು ನಮ್ಮ ಮಲ್ಪಡಾಪಡು ಎನ್ನ ಇಲ್ಲಲು ಎನ್ನ ಸಂಗಡಿಗೆ ಎನ್ನ ಮಗಳಿಗೆ ಸೌಜನ್ಯ ಕಾಯಿನಂಚಿನ ಘಟನೆ ನಡಪೆರಬಲ್ಲಿಂದು ಪಂಪಣ ಯೋಚನೆ ತ ನಡುಟು ಎಲ್ಲೇ ನಡಪಣಂಚಿನ ಪ್ರತಿಭಟನೆ ನಿಗಲ್ಪೂರ ಭಾಗವಹಿಸೋಡು ಆ ಸೌಜನ್ಯನ ಆತ್ಮಕ್ಕೂ ಶಾಂತಿ ತಿಕ್ಕೊಡು ಆ ಸೌಜನ್ಯನ ಏರು ಅತ್ಯಾಚಾರ ಮಲ್ತದ್ದು ಕೊಲೆ ಮಲ್ತೇರ ಅಗ್ಲಕ್ಕೆ ಶಿಕ್ಷೆ ಆವುಡುವುದು ಪಂಚಂಚಿನ ಸಂಕಲ್ಪನು ನಮ್ಮ ಮಲ್ಪುಗ ಒಂದು ಪಣ್ಣೋದು ಈ ರೀತಿದ ಕಾರ್ಯಕ್ರಮದ ಮುಖಾಂತರ ಸಮಾಜಕ್ಕೂ ಶಕ್ತಿ ಕೊರನಂಚಿನ ನಿಗಲಿ ಪೂರ ಏನು ತೆರೆಬಗ್ಗಾದ ವಂದನೆ ಮಲ್ತೊಂದು ನಲ್ಲ ಒಂಜಾತು ವರ್ಷ ನಮ್ಮ ಸಂಸ್ಕೃತಿ ನಮ್ಮ ವಿಚಾರ ಹಿಂದುತ್ವ ಧರ್ಮ ನಿನ್ನ ಪೂರ ಒಟ್ಟಿಗೆ ಸೇರ್ಸ ಒಂದು ಈ ಸಮಾಜೋಡು ಜೊತೆಯಾಗಿ ಜೀವನ ಮಲ್ಪುಗ ಒಂದು ಪಣ್ಪುಣ ಆಶಯನ ವ್ಯಕ್ತಪಡಿಸಾತ ನಿಗಲಿ ಪೂರ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಇನ್ನಿಗೊಬ್ಬ ಮಲ್ತಿಪ್ಪೇರು ಆಂಡ ಒಂದು ಗೆಲುವು ಸೋಲು ಒಂದು ಪಣ್ಪುಣ ಅಂಚಿನ ರಡ್ಡು ವಿಚಾರವನ್ನ ಸಮಚಿತ್ತೋಡು ನಿಗಲು ದೆತೊಂದು ಸೋಲ್ತನಯ ಎಲ್ಲದ ದಿನ ಗೆಲ್ಪು ಅವು ನೆನಪುದಿಲೆ ಸೋಲ್ತನಯ ಇನಿ ಇವತ್ತು ಎಲ್ಲ ಒಂಜಿ ದಿನ ಗೆಲ್ಬು ಆ ವಿಚಾರವನ್ನು ನಿಗಲು ಮನಸ್ಸಿಡು ಇಡೋದು ಪೂರ ಸ್ಪರ್ಧೆಯನ್ನ ಎದುರಿಸಾಲೆ ನಿಗಲೆ ಭಗವಂತ ಎಡ್ಡೆ ಮಲ್ಪೆಡು ಪಂಡೋದು ಎನ್ನ ರಡ್ಡು ಪಾತ್ರೆಯನ್ನು ಉಂತಾವೆ ನನಾಥ ಕಾರ್ಯಕ್ರಮ ಭಾಗವಹಿಸಾರ ಇತ್ತನೇಡ್ತಾರ ನಿಖಿಲ್ನ ಪೂರ ಅನುವು ಕೇಳೋದು ದುಂಬುದ ದಿನಟ್ಲ ಈ ಭಾಗಡು ದಾನಂಡ್ಲ ಸಮಸ್ಯೆಲು ತೊಂದರೆಲು ಹಿಂದುತ್ವ ಕಾಂಡ ಎಲ್ಲ ನಿಖಿಲ್ಲೆಕನೆ ಒಂಜಿ ಸಾಮಾನ್ಯ ಕಾರ್ಯಕರ್ತೆ ಆತೆ ಸಮಾಜಕ್ಕೂ ಶಕ್ತಿ ಕೊರ್ಪೆ ಧರ್ಮವನ್ನು ಉರಿಪಾಪೆ ಹಿಂದುತ್ವವನ್ನು ಪ್ರತಿಪಾದನೆ ಮಲ್ಪಾಪೆ ಎಂದು ಪಂಪುಣ ವಿಚಾರವನ್ನು ಪಂಡೊಂದು ಎನ್ನರಟ್ಟು ಪಾತ್ರರನ್ನು ಉಂತಾವೆ ಜೈ ಹಿಂದ್. ಸಭಾಪತಿ ರಕ್ಷಿತ ರಕ್ಷಿತೆ ಕರೆಕ್ಟ್ ಬನ್ನಿ. ನನ್ನ ಒಂದು ಬ್ಯಾಕ್ ನೋವೆ
ಅಂಜನೆ ಇಂಟಕದ ದಕ್ಷಿಣ ಕನ್ನಡ ವಲಯದ ಅಧ್ಯಕ್ಷರಾಗಿನ ಜಯಪ್ರಕಾಶ್ ಪದಿನಾರು ಮೇರ್ಲ ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ ಬರುವುದಿಲ್ಲ. ಮುರಳಿ ಆಯ್ನ ಓಟದ ತರುವಾಯ ಅಶೋಕನ ಸುರುತ ವಿಸಿಟ್ ಈ ನಮ್ಮ ಭಾಗಗೂ ಅಶೋಕನ್ನೇ ಇಲೆಕ್ಷನ್ ಹಿಡಿದು ಬುಕ್ಕ ಬಾರಿ ಅಗತ್ಯ ಕಾರ್ಯಕ್ರಮಗಳಿಗೆ ಅಟೆಂಡ್ ಆಯ ರೈತ ನಡೆದವರ ಅವರಿಗೆ ಈ ಭಾಗವು ಬಾರಿ ಅನಾನುಕೂಲ ಆತನ ಮಾತ್ರೆಗಳ ಗೊತ್ತೇ ಇಟ್ಟದು. ಈ ಸಂದರ್ಭಗಳು ಈ ಕಾರ್ಯಕ್ರಮಕ್ಕೂ ಈ ಸಲುವಾದ ಹಣದ ಇನ್ಯಾರು ಬತ್ತನೆಗೆ ಜನಕ್ಕೂ ಆಯ್ನ ಎಂಗುಲು ಮಾತೆಲ್ಲ ಬಾರಿ ಸಂತೋಷ ಪಡೆತ ಮಾತೆರ ಬಂದ್ರೆ ಬಾರಿ ಸಂತೋಷ ಅವನುಂಟು. ನಮ್ಮ ಬಲ್ಪುಡಿದ ಬುಕ್ಕ ಇನಿ ಬಹಳ ಒಂಜಿ ಗಮ್ಮತ್ಸದ ದಿನ ಮಾತೆರ್ಲ ಒಂಜಿ ಏತು ಗುರುಪುಡಿತೇರುವಂಡ ಯಾನು ಬಲ್ಪುಗು ಬೇಗ ಬರ್ತದೆ. ಆ 1 ಗಂಟೆಗೆ ಬಂದಾಗಲ್ಲ ಈ ಕಂಡೋಗು ಕೆಲವು ಜೋಕುಲು ಜತ್ತದ ನಲ್ತೋಯ್ತು ಹಿಡಿದುತ್ತೇನೆ ನಾನು ಅಂಚೆ ಪೋಯಿನ ಮಧ್ಯಾಹ್ನ ಉಣಸ್ ಮಾಡ್ತದೆ ಈತ ಬೈಯಾಗೆ ಪಿರ ಬಂದಾಗಲ್ಲ ಅವೇ ಜೋಕುಲು ಪಿರ ಅಲ್ಲೇ ಇರ್ಲಿಲ್ಲ. ಅಪ್ಪಾಗ ಜೋಕಲಿಗೆ ಒಂಜಿ ಏತ್ ಇಂಟ್ರೆಸ್ಟ್ ಉಂಡು ಈ ಕಾರ್ಯಕ್ರಮ ಏತ್ ಭಾವನೆ ಉಂಡು ಅನ್ಕೊಂಡೆ ಎಂಕ್ಲಿಗೆ ಐಟು ಗೊತ್ತಾಪುಡು. ಎಂಕ್ಲ ಯುವಕ ಮಂಡಳದ ಎಂಕ್ಲ ಪ್ರಾತ್ಯಕ್ಷಿಕೆ ಮಲ್ತಿದ್ದ ಅವು ಹೆಚ್ಚಿನ ಅಂಶ ಜೋಕಲಿಗೆ ಒಂಜಿ ಬಹಳ ಗುರುಪಾತ್ರ ತೋಜಿದ್ರು. ಖಂಡಿತವಾದ ನಡಮಿತ್ತಿಗಿಲ್ಲ ಅಂಚಿತನೇ ಎಡ್ಡೆ ಕೆಲಸಗಳು ಮಾತ ಮಲ್ಪುಣಂಚಿತ ಹುರುಪು ಇತ್ತ ಅಶೋಕ್ ರೈಕ್ಲು ಬರ್ತದೆ ಎಂಕ್ಲೆ ಮಾತಾ ಜವಣಿಯವ್ರನ್ನ ಬೆರಿದಟ್ಟಿರ ಆ ಬೆರಿದಟ್ಟಿನಾಗ ಸಂಜೆ ಅಶೋಕ್ ರೈಕರ ಬೆರಿದಟ್ಟಿನ ಎಂಕ್ಲೆಗೆ ಬಹಳ ಹುರುಪಾದ ನನ್ನ ಬರ್ಪೇಸಾನಾಗ ಒಂದೆರಡಿಲ್ಲ ಒಂಜಿ ಎಡ್ಡ ರೀತಿಯಲ್ಲಿ ಮಲ್ತದು ನಾನು ಸಕ್ಸಸ್ ಮಲ್ತು ತೆಗೆದುಕೊಂಡು ಅನ್ಪುಣಂಚಿತ್ತ ಭಾವನೆ ಎಂಕ್ಲೆಗೆ ಮಾತಾಡಕ್ಲ ಬರ್ತದೆ. ಖಂಡಿತವಾದ ಬರ್ಪೇಸ ಮಲ್ಪುನಾಗ ಒಂಜಿ ಬೇತೆ ಕಾನ್ಸೆಪ್ಟ್ ನಿಂಗೆ ಕೊಂಡು ನೆಟ್ಟುಲ್ಲ ಅವು ಬರ್ಪೇಸನಿಗೆ ತೂದೆ ಆಲೋಚನೆ ಮಾಡ್ಕೊಂಡು ಒಂದು ಹೊಸತ್ತು ವಾವೂರುಡ್ಲ ಏರ್ಲ ಮಲ್ಪಂದ ಅಂಚಿತ್ತ ಒಂಜಿ ವಿಚಾರ ನಿಂಕ್ಲ ತುಂಬುದಿವರ ಬಹಳ ಸಂತೋಷ ಪಡಪ ಅವು ಐಕೆ ಎಂಕ್ಲೆ ಪೂರಕವಾದ ಈ ಅಶೋಕ ರೈಕಲು ಎಂಕಲ್ ಎಮ್ಮೆಲ್ಲೆ ತುಂಬದ ಎಮ್ಮೆಲ್ಲೆ ಎಂಕ್ಲೆಗೆ ಬಹಳ ಸಪೋರ್ಟ್ ಮಂತೊಂದುಲ್ಲೇರಿ. ಖಂಡಿತವಾದ ಅಕಲ್ನ ಸಪೋರ್ಟ್ ಜಾಸ್ತಿ ಎಂಕ್ಲೆಗೆ ನಿಖಿಲ್ನ ಸಪೋರ್ಟ್ ತೋರಿದೆ. ಊರ್ದಕ್ಕಲ್ನ ಮಸ್ತ್ ಜನ ಬರ್ತದೆ ಇದಕ್ಕೆ ಬೆಂಬಲ ಕೊಡ್ತಾರೆ. ಆ ನಿಧಿನ ಪೂರ ಜನ ಹುಡುಕದಿರ್ತಾರೆ. ಅಲ್ಲ ಗಣೇಶರ ಬಂಡ್ಲಕ್ಕನೆ ಆ ಬಂಗಾರ ಒಂಜಿ ಸಿಕ್ಕಿದ್ದೀವಿ ಗಣೇಶರೇ ಈರು ಮಾತೆಲ್ಲ ಸಕ್ಸಸ್ ಮಾಡ್ತವ್ರಿ ಯಾರ ಈರೊಂಜಿ ಬಣ್ಣ ಬಂಗಾರ ಒಂಜಿ ಸಿಕ್ಕಿದ್ದೀಜ ಇದು ಕತ್ತಲೆಗಾಣಲ ದಿತ್ತದೊಂಜಿ ಒಂಜಿ ಎಂಕಲ ಯುವಕ ಮಂಡದ ಅಧ್ಯಕ್ಷರ ಕೊಡ್ತು ಬಿಡ್ಲಿ ಬರ್ಕೋಸುಗ ಓಡವು ಅಂಜೆ ಹೇಳಿದ್ರೆ ಮಾತೆಲ್ಲ ಒಂಜಿ ಉರುಪುಡು ಬೇರೆ ಮಾಡ್ತಾರೆ. ಖಂಡಿತವಾದ ಆ ಉರುಪು ನಿಕಟ ನಿರಂತರವಾಗಿ ಪಡೆದು ಪಂಡೊಂದು ದೇವರ ನಿಕ್ಲಿಗೆ ಮಾತರಿಗಳ ಎಡ್ಡೆ ಮಲ್ಪಡು ಮಾತರಿಗಳ ಎಡ್ಡೆ ಕೆಲಸ ಮಲ್ಪಂದ ಶಕ್ತಿ ಕೊರಡೊಂದು ಪಂಡೊಂದು ನನ್ನ ಈ 2 ಪಾತ್ರ ಭಾರಿ ಗೌರವ ಬರ್ಪ ಬೆಂಗಳೂರದ ಆ ಊರು ಡಿತ್ತಿರುವಂತಹ ಹುಡುಗಿಯರು ದ್ವಿತೀಯ ತನ್ವಿ ಮಕ್ಕಳ ಓಟ 7ರಿಂದ 10 ಹುಡುಗಿಯರು ಪ್ರಥಮ ಗಗನ್ ಹುಡುಗರು ಪ್ರಥಮ ಗಗನ್ ದ್ವಿತೀಯ ಗಂಗೆಶ್ರೀ. ಹುಡುಗರು ಪ್ರಥಮ ಮಂಜು ಪ್ರಸಾದ್ ಹಿಮ್ಮುಖ ಓಟ 1ರಿಂದ 7 ಹುಡುಗರು ಪ್ರಥಮ ಹರ್ಷ ಅಂಚನ್ ದ್ವಿತೀಯ ಯಜ್ಞೇಶ್. ಹುಡುಗರು 8ರಿಂದ 10ರವರೆಗೆ ಪ್ರಥಮ ಮಂಜು ಪ್ರಸಾದ್ ದ್ವಿತೀಯ ಮನೀಶ್. ಪ್ರಥಮ ಮಂಜು ಪ್ರಸಾದ್ ದ್ವಿತೀಯ ಮನೀಶ್. ಹಿಮ್ಮುಖ ಓಟ ಹುಡುಗಿಯರು ಪ್ರಥಮ ಮೇಘಶ್ರೀ ಏಳರಿಂದ ಪ್ರಥಮ ಗಗನ್
ಹುಡುಗಿಯರು ಏಳರಿಂದ ಇವತ್ತು ಪ್ರಥಮ ಗಗನ್, ದ್ವಿತೀಯ ಸುಸ್ಮಿತಾ. ಪುರುಷರ ಸೀನಿಯರ್ ಪ್ರಥಮ ಕೌಶಿಕ್, ದ್ವಿತೀಯ ಗಣೇಶ್ ಭಂಡಾರಿ. ಮಹಿಳೆಯರು ಸೀನಿಯರ್ ಪ್ರಥಮ ಅಂಕಿತ, ದ್ವಿತೀಯ ನಿಶಾ. ಹಿಮ್ಮುಖ ಓಟ ಸೀನಿಯರ್ ಪ್ರಥಮ ಗಣೇಶ್ ಭಂಡಾರಿ, ದ್ವಿತೀಯ ನಿತಿನ್, ಹಾಲೆ ಎಳೆಯುವುದು ಪ್ರಥಮ ನಿತಿನ್ ಪುರುಷರು, ದ್ವಿತೀಯ ಕೌಶಿಕ್. ಹಾಲೆ ಎಳೆಯುವುದು ಮಹಿಳೆಯರು ಪ್ರಥಮ ದೀಕ್ಷಿತ, ದ್ವಿತೀಯ ಜನನಿ. ಹಾಲೆ ಎಳೆಯುವರು ಪ್ರಥಮ ದೀಕ್ಷಿತ, ದ್ವಿತೀಯ ಜನನಿ. ಕೂಟ ಓಟ ಪುರುಷರು ಪ್ರಥಮ ಮುನ್ನ, ದ್ವಿತೀಯ ಮೋಹನ್. ಸಂಗೀತ ಕುರ್ಜಿ ಮಹಿಳೆಯರು ಪ್ರಥಮ ದೀಕ್ಷಿತ, ಮಡಿಕೆ ಹೊಡೆಯುವುದು ಪುರುಷರು ಪ್ರಥಮ ರುಕ್ಮಯ ನಾಯಕ ಹೊಳೆಮದಿ, ಹೊಳೆಮದಿ. ತೆಂಗಿನಕಾಯಿ ಎಸೆತ ಮಹಿಳೆಯರು ಪ್ರಥಮ ನವ್ಯ ಆರ್ಪಿ, ವಾಲಿಬಾಲ್ ಪುರುಷರು ಪ್ರಥಮ ರಕ್ಷಿತ್, ದ್ವಿತೀಯ ಭಾರತ್. ಗೂಂಡ ಓಟ ಮಹಿಳೆಯರು ಪ್ರಥಮ ಅಂಕಿತ, ದ್ವಿತೀಯ ದೀಕ್ಷಿತ. ಮಹಿಳೆಯರು ಪ್ರಥಮ ಶ್ರುತಿ ಮರಳ, ಶ್ರುತಿ ಮರಳ. ಹಿಮ್ಮುಖ ಓಟ ಮಹಿಳೆಯರು ಪ್ರಥಮ ಶ್ರುತಿ ಮರಳ, ದ್ವಿತೀಯ ಪವಿತ್ರ ಕೋಡಿಂಬಾಡಿ, ದ್ವಿತೀಯ ಥ್ರೋಬಾಲ್ ಮಹಿಳೆಯರು ಪ್ರಥಮ ರಕ್ಷಿತ್, ಹಗ್ಗ ಜಗ್ಗಾಟ ಮಹಿಳೆಯರು ಪ್ರಥಮ ಪವಿತ್ರ ಮತ್ತು ತಂಡ, ದ್ವಿತೀಯ ಶ್ರುತಿ ಮತ್ತು ತಂಡ. ಪ್ರಥಮ ಪವಿತ್ರ ಇನ್ನತ ಆಗ ಜಗಟ ಫಸ್ಟ್ ಅಂಚೆ ಬೇತೆ
ಪ್ರಥಮ ಹೋಗ್ಯಾ ಸೆಕೆಂಡ್ ಐನು ಎದಕ್ಕದಿಂದ ಇಸ್ಕೊರ ರಪ್ಪ ಹೋಯ್ತೀರ ಅಗ್ಗಜಗ್ಗಾದ ಪುರುಷರು ಪ್ರಥಮ ರಾಜು ಮತ್ತು ತಂಡ ದ್ವಿತೀಯ ನಿತಿನ್ ಮತ್ತು ತಂಡ ಮುಂದೆ ಮುಂದೆ ಹಾಗೆ ಪುನಃ ನಡಪೆರೆ ಕಾರಣಿಕತ್ತಿರ ಇಲ್ಲಂಚಿನ ಆಟೋಟ ಸ್ಪರ್ಧೆದ ಕಾರ್ಯಕ್ರಮ ನಿರೂಪಣೆ ಮಂತದ್ದು ಈ ಕಾರ್ಯಕ್ರಮಕ್ಕೆ ನನತ್ತು ಗತ್ತನ ಕನತ್ತು ನಂಚಿನ ವಿಜಯ ಅತ್ತಾಜೆ ಅಂಜ ಕಾರ್ಯಕ್ರಮ ನಿಮಿತ್ತ ಬೇತೆ ಕಾರ್ಯಕ್ರಮ ಪ್ರಯುಕ್ತ ಬೇತೆ ಕಡೆಗೆ ಪ್ರಾರಂಭ ಕಾರ್ಯಕ್ರಮ ನಮ್ಮ ಸಾಮ್ರಾಟ್ ಯುವಕ ಮಂಡಲದ ಅಧ್ಯಕ್ಷರೇ ನಂಚಿನ ಕಿರಣ್ ಕುಮಾರ್ ಸ್ಮರಣಕ್ಕೆ ಇದು ಗೌರವಿಸಲು ಪಂಡದಕ್ಕೆ ಏನೊಂದಿಲ್ಲ ಬಲೆ ಗೊಬ್ಬುಗ ಬುಲೆ ಬುಲೆಪಾಗ ಪಂಪುನಂಚಿನ ವಿನೂತನ ಕಾರ್ಯಕ್ರಮ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡುದು ಬತ್ತಂದು ನಮ್ಮ ಗೌರವಾಧ್ಯಕ್ಷರೈನಂಚಿನ ಶ್ರೀಯುತ ಧನ್ಯಕುಮಾರ್ ಬೊಕ್ಕ ಅಂಚನಿ ಅಧ್ಯಕ್ಷರೈನಂಚಿನ ಕಿರಣ್ ಕುಮಾರ್ನ ಅನುಮೋದೆತ್ತೊಂದು ಒಂಜಾತ್ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಮೂಡು ಬರೋಡಾಂಡ ಎಂಗ್ಲೆಗ್ ರಾತ್ರಿ ಪಗಲಿ ಬೆಂದನಕ್ಲು ಉಳ್ಳೇರಿ ಅಕ್ಲೇನ ಒಂಜಿ ಪುದರ್ ಪಂಪ ಅಕ್ಲೇನ ಒಂಜಿ ಎಲ್ಯ ಮಟ್ಟದ ಗುರುತಿಸೋಣ ದಾಲೆಜ್ಜಿ ಸ್ಮರಣಿಕೆ ಒಂದು ದಾಲೆಜ್ಜಿ ನಿಕ್ಲೆಂಗ್ಲೆಗ್ ಸಹಕಾರ ಮಂತದಾರಂದ ನಿಕ್ಲೊಂಜಿ ಪುದರ್ ಪಂಪ ಇನಿ ಕೆಸರದೊಂಜಿ ಕನ್ನಡ ಆನಗ ಕೆಸರಡು ಬೊರುಂಬುದು ಒಂಚೂರು ದೊಂಬು ಬನ್ನಗ ಬಚ್ಚಲಿನ ಅರಪೇರೆ ಒಂಜಿ ಶವರದ ಒಂಜಿ ಬಾರಿ ಶೋಕದ ನೀರದ ತಂಪು ತಂಪಾದ ಎಲ್ಲೆಲ್ಲಿಯ ಬರ್ಸದ ಪನಿ ಬೂರ್ಲೆಕ್ಕ ಒಂಜಿ ಬಾರಿ ಪೊರ್ಲುದ ವ್ಯವಸ್ಥೆ ಮಂತು ಕೊರ್ನಾರು ಕರುಣಾಕರ ಬಾನ ಬೆಟ್ಟು ಬೊಕ್ಕ ಕಿರಣ್ ಮರ್ದೇರು ಓಡಿದ ದಿನಕ್ಕೆ ಇಡೀ ದಿನ ಈಗ ಭಂಗ ಬರ್ತದೇರಿ ಒಂಜಿ ದಿನನೇ ಸಾಮ್ರಾಟ್ ಯುವಕ ಮಂಡಲದ ಈ ಕೆಲಸ ಕಾರ್ಯಕ್ಕೆ ಮೀಸಲದಿದ್ದು ಎಂಗ್ಲ ಒಟ್ಟಿಗೂ ಸಹಕಾರ ಮಾಡ್ತಿದ್ದೇರಿ ನಿಕ್ಲೆಗೆ ಎಂಗ್ಲ ಮಾತ್ರ ಬರವಾದ ಸಾಮ್ರಾಟ್ ಯುವಕ ಮಂಡಲದ ಇಷ್ಟರ್ನ ಸರ್ವ ಸದಸ್ಯರ ಅಂಚನಿ ಪದಾಧಿಕಾರಿಗಳ ಬರವಾದ ತುಂಬು ಹೃದಯದ ಧನ್ಯವಾದ ಸಮರ್ಪಣೆ ಮಂತದಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡಂಡ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನೀರದ ವ್ಯವಸ್ಥೆ ಭಾರಿ ಮುಖ್ಯವಾದಿತ್ತಂದ್ರೆ ಒಂಚೂರು ನೀರದ ಪೈಪ್ ಲೈನ್ ಬೇಲೆ ಅವು ಒಂದೊಂದು ಪುರ ಕಷ್ಟ ಇಪ್ಪುನಾಗ ಓಡದ ದಿನಟ್ಟು ಇಡೀ ದಿನ ಆ ನೀರದ ವ್ಯವಸ್ಥೆ ಮತ್ತು ಗೊತ್ತು ಅಯ್ನ ಜವಾಬ್ದಾರಿ ಜೊತೆ ನಾರು ಜಯಂತ್ ಆವೇದ ಇತ್ತಿಲು ಒಂಜಿ ಆರ್ನ ತಂಡ ಅರೆಲ್ಲ ಈ ಸಂದರ್ಭ ಗುರುತಿಸದೆ ಈರೆಲ್ಲ ತುಂಬು ಹೃದಯದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನಿ ಬಹು ಮುಖ್ಯವಾದ ಫಸ್ಟೇ ಪನೋಡಿತ್ತದೆ ಈತ ಬರ್ಲದ ಒಂಜಿ ಕಾರ್ಯಕ್ರಮ ಹಾವಡಾಂಡ ಈ ಕಂಡನ ಒಂಜಿ ದಿನ ನಮಕ್ ಬೋಡಾದ ಬುರ್ದು ಬರ್ನಾರು ಜಯಕೀರ್ತಿ ಆರಿಗ ಬೇರೆಗಳ ನಮ್ಮ ಮಾತನ್ನ ಪರವಾದ ಧನ್ಯವಾದ ಅರ್ಪಣೆ ಮಂತೊಂದಿಲ್ಲ ಅಂಚನೆ ಈತೊಂಜಿ ಬರ್ಲುದ ಕಾರ್ಯಕ್ರಮ ನಡಪಡುವಂಡ ಸಾಮ್ಯಾನದ ವ್ಯವಸ್ಥೆ ಬಾರಿ ಪೊರ್ಲುದ ಮ್ಯಾಟ್ ಪಾರ್ದು ಶೀಟದ ಅಡಿಕೆ ಕುಡಂಜಾತ್ ಬೊಲ್ದುದ ಕುಂಟಲು ಪಾರ್ದು ಬಾರಿ ಪೊರ್ಲುದ ವೇದಿಕೆಯನ್ನು ನಿರ್ಮಾಣ ಮಂತು ಕೊರ್ನಾರು ರಾಜೀವ್ ಬಂಡಸಾಲೆ ಅರೆಗಳ ಸಾಮ್ರಾಟ್ ಯುವಕ ಮಂಡಲದ ಪರವಾದ ತುಂಬು ಹೃದಯದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಲೈಟದ ವ್ಯವಸ್ಥೆಯನ್ನು ಮಂತು ಕೊರ್ನಂಚಿನ ಬೃಂದ ಸೌಂಡ್ಸ್ ಅಂಡ್ ಲೈಸ್ ಮುಕ್ಲೆಗಳ ಧನ್ಯವಾದ ಅರ್ಪಿಸೋದಿಲ್ಲ ಇಂತ ಕಾರಣದ ತಿಂಡಿದ ವ್ಯವಸ್ಥೆ ಮಂತು ಕೋರ್ನಕ್ಲಿ ಸ್ಪಂದನ ಯುವತಿ ಮಂಡಳಿ ಬಹುಶಃ ಸಾಮ್ರಾಟ್ ಯುವಕ ಮಂಡಲ ಮನ್ಪುಣಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮ ನಿಖಿಲನ ಒಟ್ಟುಗು ಯುವತಿ ಮಂಡಳಿ ಆದ ಎಂಕಲ ಸಂಪೂರ್ಣ ಸಹಕಾರ ಉಂಡು ಪಂಡದು ಮಾತಾಡ್ಲ ಸಹಕಾರ ಕೊರ್ಪುನ ಸ್ಪಂದನ ಯುವತಿ ಮಂಡಳಿ ನನ್ನ ಸರ್ವ ಸದಸ್ಯರೆಲ್ಲ ಅಂಚನೆ ಪದಾಧಿಕಾರಿಯೆಲ್ಲ ಧನ್ಯವಾದ ಸಾಮ್ರಾಟ್ ಯುವಕ ಮಂಡಲದ ಪರವಾದ ಕೊರೋದಿಲ್ಲ ಅವೇ ರೀತಿ ಮಧ್ಯಾಹ್ನದ ವನಸದ ವ್ಯವಸ್ಥೆಗೆ ಪ್ರಾಯೋಜಕರಿಗೆ ಐನ ಸದಸ್ಯ ಶೆಟ್ಟಿ ದತ್ತ ಕೃಪಮಾಣಿ ಬೇರೆಗಳ ನಮ್ಮ ಮಾತನ್ನು ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನಿ ನನೊಂಜಿ
ನಮಕ್ ಮಾತೆರೆಗಳ ಆಸೆ ಗೊಬ್ಬುದು ಗೊಬ್ಬೊಂದು ಇಪ್ಪನಾಗ ಎಂಕ್ಲ ಕಂಡಾಗ ಜಪ್ಪೋಡು ಕನ್ನಡ ಚೂರು ಗೊಬ್ಬೋಡು ಆಗ ಒಂದೇನು ಮನಸ್ಸುದ ಆಸೆ ತೀವೊಂದು ಇತ್ತನಲ್ಲ ಜಪ್ಪೆ ಆವತ್ತು ಇಪ್ಪನಂಚಿನ ಪರಿಸ್ಥಿತಿ ದಯಪಂಡ ಕೈಟೆ ಗಮನ ಪತ್ತೊಂದು ಎಂಗ್ಲ ದಾದ ಮನ್ಪೊಂದಿತ್ತಲ್ಲ ಐನ ಕ್ಯಾಪ್ಚರ್ ಮನ್ಪುನಂಚಿನ ಸ್ಮೃತಿ ಬಟಲಗನ್ನ ನೆಕ್ಸ್ಟ್ ಇಯರ್ಗೆ ಐನೊಂಜಿ ವ್ಯವಸ್ಥೆ ಮಂತದ ದೀಪನಂಚಿನ ಬಹುಶಃ ಆರಿಗೆ ಒಂಚೂರು ಗೊಬ್ಬುನಾರು ಆರೆಗ್ಲ ಆಸೆ ಆಡಲ ಆಸೆನ ಪೂರ ಮನಸ್ಸುದವಳ ಇದೀವೊಂದು ಎಂಕ್ಲೆನ ಇನಿತೊಂಜಿ ನೆನಪುದ ಕ್ಷಣನೆ ಆರ್ನ ಕೆಮರ ಕನ್ನಡ ಪತ್ತದೆ ನಮಕ್ ಮಾತೆರೆಗ್ಲ ನೆಕ್ಸ್ಟ್ ದುಂಬುಗೈನು ತೋಜ್ಪಾವನಾರು ವಿಕ್ರಮಾರ್ತಿಯಲ್ಲಿ ಆರೆಗ್ಲ ನಮ್ಮ ಮಾತೆರ ಪರವಾದ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಪೊರ್ಲುನ ನಡಪೇರೆ ಜಂಸಿ ಕಾಂಡದ ಕಾರ್ಯಕ್ರಮ ನಿರೂಪಣೆ ಮಂತನಾರು ಗಣೇಶ್ ರಾಜ್ ಬೇರೆಗ್ಲ ನಮ್ಮ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅವೇ ಆಟೋಟ ಸ್ಪರ್ಧೆ ಮಂತದೆ ಈತೊಂಜಿ ಬಹುಮುಖ್ಯ ಹಂಗ ಒವೇ ರೀತಿಲಿ ಒವೇ ಅಡಚಣೆ ಇಜ್ಜಂದೆ ಬಾರಿ ಪೊರ್ಲುದು ನಿಗದಿತ ಸಮಯಡಿ ಆಟೋಟ ಸ್ಪರ್ಧೆನೆ ಮುಗಿತು ಕೊರಿಯರ ಸಹಕಾರ ಮಂತನಾರೆ ಯಶೋಧರ್ ಬಾನೊಟ್ಟು ಸೀತಾರಾಮ್ ಕಡಂ ಅಂಚನೆ ಪೆರ್ನೆದ ದೈಹಿಕ ಶಿಕ್ಷಕ ನಂಚಿನ ನಿತಿನ್ ಕೊಡ್ಯ ಬೊಕ ಯಶೋಧರ್ನ ಮುತಾಲಿಕೆಡ್ ಇಪ್ಪುನಂಚಿನ ಆರೊಂಜಿ ತಂಡ ಬಾರಿ ಪೊರ್ಲುಡು ಈ ಒಂಜಿ ಆಟೋಟ ಸ್ಪರ್ಧೆನೆ ಮುಗಿತು ಕೊರ್ತುಡು ಹಿರೇಗ್ಲ ಈನ ತಂಡಗ್ಲ ಸಾಮ್ರಾಟ್ ಯುವಕ ಮಂಡಳದ ಪದಾಧಿಕಾರಿ ಅಂಚನಿ ಮಾತೆರ ಪರವಾದ ತುಂಬು ಹೃದಯದ ಧನ್ಯವಾದ ಅರ್ಪಣೆ ಮಂತೊಂದಲ್ಲೇ ಅವೇ ರೀತಿ ದೂರದ ಊರುಡು ಇತ್ತಲ್ಲ ಸಾಮ್ರಾಟ್ ಯುವಕ ಮಂಡಳದ ಮಿತ್ ಪ್ರೀತಿದಿದ್ದು ಆಮಂತ್ರಣ ಪತ್ರಿಕೆ ಒಂದು ಪೊರ್ಲುದ ಆಮಂತ್ರಣ ಪತ್ರಿಕೆದ ಮುದ್ರಣ ಖರ್ಚು ವೆಚ್ಚದ ಭರಿಸೈನಂಚಿನ ನಮ್ಮ ಸಾಮ್ರಾಟ್ ಯುವಕ ಮಂಡಳದ ಸಕ್ರಿಯ ಸದಸ್ಯರಾಯ್ದು ಈತ ದೂರದ ಊರುಡು ವೇನೊಂದಿಪ್ಪುನಾರು ದೀಕ್ಷಿತ್ ಪೂಜಾರಿ ಬಾನಬೆಟ್ಟು ಆರ ಅನುಪಸ್ಥಿತಿ ಇಲ್ಲ ಆರೆಗೆ ಧನ್ಯವಾದ ಸಮರ್ಪಣೆ ಮಂತೊಂದಲ್ಲೇ ಅಂಚನಿ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅವಡಂಡ ಕ್ಲೀನಿಂಗ್ ಅಂದ್ರೆ ಮಾತ ರೀತಿಗಳ ಸಹಕಾರ ಮಂತನಾರು ನನ್ನೋರಿ ಬಾರಿ ಬೆಂದನಾರು ಆಗ ಪುದಾರು ಪನಡೆ ಹಾಕೊಂಡು ಎಂಕಲ್ನ ಸಾಮ್ರಾಟ್ ಯುವಕ ಮಂಡಲದ ನೂತನ ಸದಸ್ಯೆ ಧನಂಜಯರು ಬಾರಿ ಭಂಗ ಬರ್ತದೇರು ಬಾರಿ ಬೇಲ ಮಂತದೇರು ಪ್ರತಿ ಒಂಜಿ ಅಂಚಿ ಬೊಂಡ ಅವಡಂಡ ಪಾಲೆ ಬೋಡಂಡ ಆರೆನೆಲೆ ಪುಣಿ ಅಲ್ಲೊಂಜಿ ಬಾರಿ ಶೋಕದ ಎಂಕಲೊಟ್ಟಿಗೂ ಬೆನ್ನೆಲು ಬಾದು ಅಂತದ್ದು ಬೆಂತೇರು ಅರೆಗ್ಲ ನಮ್ಮ ಮಾತಿನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಕಡೆಕಾದ ಈತೊಂಜಿ ಪೊರ್ಲುದ ಎಂಕ್ಲ ಮಾತ್ರ ಸಹಕಾರ ಮಂತದಿಪ್ಪ ಆಂಡ ಈತೊಂಜಿ ಮಲ್ಲ ಕಾರ್ಯಕ್ರಮನ ಮನ್ಪೊಡು ಐನ ಧೈರ್ಯದೊಂದು ಕಾರ್ಯಕ್ರಮನ ಯಶಸ್ವಿಯಾದ ಒಬ್ಬೆ ಒಂಜಿ ಲೋಪದೋಷ ಇಜ್ಜಂದ ನಡಪಾವರೆ ಅವನಿ ಧೈರ್ಯ ಬೋಡಿಗೆ ತಿಗಲೆಡೆ ಆ ಧೈರ್ಯ ಇತ್ತನ ಮಾತ್ರ ಸಾಧ್ಯ ಐಕೆ ಒಂಜಿ ಕಾರ್ಯಕ್ರಮ ಎಂಚ ನಡಪಾವಳಿಂದ ಕೇಂಡ ಅವು ಎಂಕ್ಲ ಅಧ್ಯಕ್ಷರೈನಂಚಿನ ಕಿರಣ್ ಕುಮಾರ್ ಡಕ್ಕೆ ನೋಡು ದಯಪಂಡ ಅರೆಗ ಆ ಧೈರ್ಯ ಉಂಡು ಅರೊಟ್ಟುಗಾತ ಒಂಜಿ ಜವಣಿಯರುಳ್ಳೇರಿ ಜವಣಿಯರನ್ನೇ ಒಂಜ ಮನಸ್ಸು ಪತ್ತೊಂದು ಪೋಪುನಂಚಿನ ಒಂಜಿ ಮನಸ್ಸು ಉಂಡು ಒದಿಯಾಗೆ ಬೇಜಾರ ಮನ್ಪಂದೆ ಏರೆಗ್ಲ ತನ್ನ ಪಾತೆರಡಾವಡೆ ವೈಟ್ಲಾವಡೆ ಕಾರ್ಯಡ್ಲಾವಡೆ ಬೇನೆ ಮನ್ಪಂದೆ ಆ ಬೇನೆ ಆರೆ ನಿಂಗೊಂದು ಜವಣಿಯರನ್ನು ಸಮಚಿತ್ತವಾದ ಕೊಣೋದು ಇವೊಂಜಿ ಬಾರಿ ಬರ್ಲುದ ಕಾರ್ಯಕ್ರಮನ ಮಂತದ್ದು ಬಿಳಿಯೂರುದ ಪುದಾರನು ಊರೊಮ್ಮೆ ಪಟ್ಟು ಲೆಕ್ಕ ಮಂತನಾರು ಸಾಮ್ರಾಟ್ ಯುವಕ ಮಂಡಲದ ಅಧ್ಯಕ್ಷರು ಹಿರೇಗ್ಲ ಎಂಕ್ಲ ಧನ್ಯವಾದ ಕೊರಡಾಪುಂಡು ಅಂಚನಿ ಉಪಾಧ್ಯಕ್ಷರಾಯನಂಚಿನಾರು ರಮೇಶ್ ಸುಣ್ಣಾಣ ಆರ್ನ ಒಂಜಿ ಬೇಲೆ ಮುರಣಿ ದಿನ 5 ಬೊಕ್ಕ ಮುಲ್ಪನಿ ಉಳ್ಳೇರು ಪ್ರತಿ ಒಂಜಿ ಕಾರ್ಯದ ಅಧ್ಯಕ್ಷರ ಒಟ್ಟಿಗೂ ಬೇರೆ ಕೊರತು ಈ ಕಾರ್ಯಕ್ರಮ ನಡೆಪಿದ ಸಹಕಾರ ಮಂದಿದ್ದಾರೆ ಆರೆಗ್ಲ ಧನ್ಯವಾದ ಕೊರೊಂದಿಲ್ಲ ಅಂಚನಿ ನಮ್ಮ ಕಾರ್ಯಕ್ರಮದ ನಮ್ಮ ಸಾಮ್ರಾಟ್ ಯುವಕ ಮಂಡಲದ ಕಾರ್ಯದರ್ಶಿ ಏನಂಚಿನ ಮಹೇಶ್ ಪಡಿವಲ್ಲ ಹಾರೇನು ಪನ್ನೊಂದು ಇಜ್ಜಿ ಆ ಮಾತೆರೆಂಗ ಗೊತ್ತುಂಡು ಮಾತೆಲ್ಲ ಒಂಜಿ ಕಾರ್ಯದರ್ಶಿ ಅಣ್ಣ ಸ್ಟೇಜ್ ರಿಪ್ಪಡಿತ್ತುಂಡು ಅಣ್ಣಲ್ಲ ಯಾನ ವೇದಿಕೆ ಎಂಗೆ ಮುಖ್ಯ ಯಾನ ಈ ಕಾರ್ಯಕ್ರಮನ ನಡಪಾವಡು ಪಿರಾವಡು ಉಂತುದಾಂಗ ಈ ಕಾರ್ಯಕ್ರಮನ ಯಶಸ್ಸು ಮಂತು ಬೋರ್ಡು ಪನ್ಪುನಂಜಿ ಮಲ್ಲ ಮನಸ್ಸುದಾರೆ ಮಹೇಶ್ ಪಡಿವಲೆ ಅರೆಗ್ಲ ನಮ್ಮ ಮಾತೆರ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಕಡೆಕ್ಕೆ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷರು ನಮ್ಮ ಸಾಮ್ರಾಟ್ ಯುವಕ ಮಂಡಲ ಗೌರವಾಧ್ಯಕ್ಷರು ಆನೊಂಜಿ ಪಾತೆರ ಪಂಡ ಅವು ಮುತ್ತು ಇತ್ತು ಲೆಕ್ಕ ಪ್ರತಿ ಒಂಜಿ ಕಾರ್ಯಕ್ರಮ ಇತ್ತು ಬೈಯಾಗ ಬರ್ತದಲ್ಲ ಎಂಕ್ಲೆ ಒಂಜಿ ಧೈರ್ಯದ ಪಾತೆರ ಕೊರ್ನಾರು ಶ್ರೀಯುತ ಕನ್ಯಾಕುಮಾರಿ ಹಿರೇಗ್ಲ ಸಾಮ್ರಾಟ್ ಯುವಕ ಮಂಡಲದ ಸರ್ವ ಸದಸ್ಯರ ಪರವಾದ ಅಂಚನಿ ಪದಾಧಿಕಾರಿಗಳ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ ಅವೇ ರೀತಿ ನಾನೋರಿ ಸಾಮಾಜಿಕವಾದ ಅಥವಾ ಧಾರ್ಮಿಕವಾದ ಸೇವೆಯನ್ನು ಮನ್ಪುನಾರು ಪೆರ್ನೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಕನ್ಯಪ್ಪ ಪೂಜಾರಿ ಇವೆಲ್ಲ ನಮ್ಮೊಟ್ಟುಗುಳ್ಳೇರು ಅರೆಗ್ಲ ಈ ಕಾರ್ಯಕ್ರಮ ಮಾತನ್ನ ಪರವಾದ ಧನ್ಯವಾದ ಅರ್ಪಣೆ ಮಂತೊಂದಿಲ್ಲ ಅಂಚನಿ ನಾನೋರಿ ಪಂಚಾಯತ್ ಸದಸ್ಯರು ಪೆರ್ನೆದ
ಕೇಸವ ಸುಣ್ಣಾನ ಅರೆಗ್ಲ ನಮ್ಮ ಮಾತನ್ನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ವಿಷ್ಣುಮೂರ್ತಿ ದೇವಸ್ಥಾನದ ಅಧ್ಯಕ್ಷರಾಯಿನಂಚಿನ ಸಾಮಾಜಿಕವಾದ ಧಾರ್ಮಿಕವಾದ ತನ್ನನ್ನು ಸಂಪೂರ್ಣವಾಗಿ ತೊಡಗಿಸಿನಂಚಿನ ರೋಹಿತ್ ಕುಮಾರ್ ಬಾನಬೆಟ್ಟು ಅರೆಗ್ಲ ಸಾಮ್ರಾಟ್ ಯುವಕ ಮಂಡಲದ ಮಾತನ್ನ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ. ಅವೇ ರೀತಿ ಸಾಮ್ರಾಟ್ ಯುವಕ ಮಂಡಲದ ಸದಸ್ಯರು ಸಾಮ್ರಾಟ್ಗೆ ಒಂಜಿ ಬೆನ್ನೆಲುಬು ಒವೆ ಎತ್ತಲ ಧೈರ್ಯದ ಪಾತ್ರ ಕೊರೊಂದು ಅವು ಆರ್ಥಿಕವಾದ ದಿಪ್ಪು ಅತನ ಧೈರ್ಯದ ಪಾತ್ರರ ದಿಪ್ಪು ದೂರದ ಊರುಡು ಇತ್ತಲ್ಲ ಸಾಮ್ರಾಟ್ ಯುವಕ ಮಂಡಲದ ಪ್ರತಿ ಒಂಜಿ ಕೆಲಸ ಕಾರ್ಯದ ಬಗ್ಗೆ ವಿಚಾರ ಮಂತೊಂದು ಎಡ್ಡೆಡು ಪೋಲೆ ಎನ್ನ ಸಹಕಾರ ಉಂಟು ಪಣೊಂದಿಪ್ಪುನಾರು ಕೀರ್ತಿ ಕುಮಾರ್ ಬೆದ್ರ ಬೇರೆಗಳ ನಮ್ಮ ಮಾತನ್ನ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಪುದರ್ ಪಣಿಯರ ಕೊಂಡ ಮಸ್ತ್ ಜನತ್ತ ಪುದರ್ ಉಂಡು ಬೇಜಾರು ಮನ್ಪೋರ್ಚಿ ನಿಖಲ ಸಹಕಾರ ಇತರ ಇದು ಮಾತ್ರ ಈತ್ ಮಲ್ಲ ಒಂಜಿ ಕಾರ್ಯಕ್ರಮ ನಡಪೇರ ಸಾಧ್ಯ ಅಂಡ್ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಎಂಗಲ ಒಟ್ಟಿಗೆ ಇತ್ತದ ಕಾರ್ಯಕ್ರಮ ಯಶಸ್ಸು ಮಂಪೇರ ಕೊನ್ನಂಚಿನ ಸರ್ವ ಸದಸ್ಯರಿಗೆಲ್ಲ ಒಂಜೇ ಪಾತೆರಡು ಧನ್ಯವಾದ ಅರ್ಪಣೆ ಮಂತೊಂದು ಇನ್ನ ಧನ್ಯವಾದ ಭಾಷಣ ಮುಗಿತೊಂದುಲ್ಲೆ. ಅಂಚನೆ ಈ ಕಂಡನು ಹದ ಮಲ್ತುಕೊರ್ದು ನಂಟು ಪೂರ ರೀತಿಯ ವ್ಯವಸ್ಥೆಯನ್ನ ಅಚ್ಚುಕಟ್ಟಾದ ಮಲ್ತುಕೊರ್ ನಂಚಿನ ಪುಷ್ಪರಾಜ ಶೆಟ್ಟಿ ಇದು ವೇದಿಕೆ. ಈ ಸರ್ತಿ ಪುಷ್ಪರಾಜ ಶೆಟ್ಟಿ ಈ ಕಂಡೋಡು ಬುಲೆ ಮಲ್ದೊಂದುಲ್ಲೇರಿ ಅರೆದು ಎಡ್ಡೆ ಬುಲೆ ಭಾಗ್ಯ ತಿಕ್ಕಡು ಪಡೆದು ಶ್ರೀಕೊಡಮಂತಾಯನ ಚಾವಡಿ ದೇವರು ನಮ್ಮ ನಟನ್ನು ಅಂಚನೆ ಸರ್ವದೇವರುಗಳ ವಿಶೇಷವಾಗಿ ಬಂಗಾರದ ಪುರಲ್ ಮೂಡುದು ವರಡು ಪಂಪುನ ಶುಭ ಪಾತೆರನು ಈ ಸಂದರ್ಭ ಪಂಡ್ರೆ ಎಂದು ಭಾರಿ ಖುಷಿ ಪಡೆಯೊಂದಿಲ್ಲ. ನಮ್ಮ ಈ ಭಾಗದ ಬೈಂಡ್ ನೆಗತ್ತು ತೋಜಿನ ಒಂಜಿ ಒಂಜಿ ಕಂಡ ಜಾಗೀರ್ ಜಾರಿಗೇರ್ನ ಐಟ್ ಆಪಿಂಚಿಟ್ಟಿ ಬುಲೆ ಭಾಗ್ಯವಾದ ಮೂಡುದು ಬರಡು ಪುಷ್ಪರಾಜ ಶೆಟ್ರಿಗೆ ನನಾತ್ ಈ ಕಂಡಡು ಬುಲೆದೆಪ್ಪು ನಂಚಿನ ಯೋಗ ಭಾಗ್ಯ ಕೂಡುದು ಬರಡು ಪಂಪುನ ಶುಭ ನುಡಿನ ಪನ್ನೊಂದು ಇನ್ನಿತ ಈ ಕಾರ್ಯಕ್ರಮದ ಸರ್ವ ಕಾರ್ಯಗಳ ಚುಕ್ಕಿ ದೀಪು ನಂಚಿನ ಪಾತ್ರನು ಈಡೆ ಮುಡಿಪರು. ಪನಿಪನಿ ಬರ್ಸಗ್ ತುಳು ಅಪ್ಪಿನ ಮಟ್ಟಿಲ್ಡ್ ಪತ್ತಪ್ಪೆ ಜೋಕುಲು ಒಂಜಾದ ಕೆಸರು ಕಂಡಡು ಗೊಬ್ಬಿನ ಗೊಬ್ಬು ಗೌಜಿಡು ನಡೆತಿಂಡು ತುಯರತೆ ಸಾಮ್ರಾಟ್ ಯುವಕ ಮಂಡಳಿ ರಿಜಿಸ್ಟರ್ಡ್ ವತ್ತಿಡ್ದು ನಡೆತಿನ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಇದಾದಿತ್ತಂಡು ಇನಿತ ವಿಶೇಷ ಕಾರ್ಯಕ್ರಮ ಸೊಲ್ಮೆಲು. ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.